ನಾಯಕರು ಅಂಚನೆ ಒಂಜಿ ಮಲ್ಲ ಕೊಡುಗೆ ದಾನಿ ಉಮೇರು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ ಅಂಚನೆ ಗೌರವ ಡಾಕ್ಟರೇಟ್ ಮಾಸ್ತ್ ತಿಕ್ಕದುಂಡು ಅಂಚದವರ ಉಂಬೇರ್ನ ಪುದರ್ ಇಡೀ ನಮ್ಮ ವಿಶ್ವಡ್ ಏರ್ ಕೇಂಡಲ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಪಂಡ ಒಂಜಿ ಭಯಂಕರ ಪುದರ್ ಪೋತಿನ ಪುದರ್ ಉಂಬೇರು ನಮ್ಮ ಇನಿ ಮಿತ್ತದ ಲೇಸಿಗೆ ಬರೋಡು ಪಂದು ಬೇರೆಗೆ ಕೇನೊಂದುಲ್ಲೆ ಬೇರೆಗೆ ನಮ್ಮ ಶ್ರೀನಿವಾಸ್ ಶೆಟ್ಟಿ ಬರೋಡು ಬೇರೆಗೆ ಪಚ್ಚಿರೆ ಬಜ್ಜಿ ಕೊರ್ದು ಅಂಚನೆ ನಮ್ಮ ತುಳುನಾಡು ರಕ್ಷಣಾ ವೇದಿಕೆದ ಶ್ರೀನಿವಾಸ್ ಶೆಟ್ಟಿ ಅಂಚನೆ ನಮ್ಮ ತುಳುನಾಡು ರಕ್ಷಣಾ ವೇದಿಕೆದ ಸ್ಥಾಪಕ ಗುರುಕಾಯರಾಯನ ಯೋಗೀಶ್ ಶೆಟ್ಟಿ ಜಪ್ಪುಲೇರು ಉಮೇರ್ಲ ವೇದಿಕೆಗೆ ಬರೋಡು ಅಂಚನೆ ಶ್ರೀಮತಿ ಶ್ರೀಕಲಾ ಪೊಲೀಸ್ ನಿರೀಕ್ಷಕರು ನಮ್ಮ ಮಹಿಳಾ ಪೊಲೀಸ್ ಠಾಣೆ ಪಾಂಡೇಶ್ವರ ಉಮೇರ್ಲ ನಮ್ಮ ಮಿತ್ತಿದ ಲೇಸುಗ ವೇದಿಕೆಗೆ ಬರೋಡು ಪಂದು ಕೇನೊಂದುಲ್ಲೆ ಅಂಚನೆ ನನೊಂಜಿ ನಮ್ಮ ಬಿನ್ನೆರಾಯಿನ ಮಹೇಂದ್ರ ಕುಮಾರ್ ಚಲನಚಿತ್ರ ನಿರ್ಮಾಪಕರು ಉಮೇರ್ಲ ವೇದಿಕೆಗೆ ಬರೋಡು ಅಂಚನೆ ನಮ್ಮ ಜ್ಯೋತಿಕಾ ಜೈನ್ ಜೊತೆ ಕಾರ್ಯದರ್ಶಿ ಕೇಂದ್ರೀಯ ಮಂಡಳಿ ತುಳುನಾಡು ರಕ್ಷಣಾ ವೇದಿಕೆ ಉಮೇರ್ಲ ವೇದಿಕೆಗೆ ಬರೋಡು ಅಂಚನೆ ನಮ್ಮ ಆಶಾ ಶೆಟ್ಟಿ ವಿವೇಕಾನಂದ ರಾವ್ ನಮ್ಮ ಕೇಂದ್ರೀಯ ಪ್ರಧಾನ ಕಾರ್ಯದರ್ಶಿ ತುಳುನಾಡು ರಕ್ಷಣಾ ವೇದಿಕೆ ಉಮೇರ್ಲ ವೇದಿಕೆಗೆ ಬರೋಡು ಆಶಾ ಶೆಟ್ಟಿ ಅತ್ತವರ ಅಂಚನೆ ನಮ್ಮ ತುಳುನಾಡು ರಕ್ಷಣಾ ವೇದಿಕೆ ಮಂಗಳೂರು ಘಟಕದ ಅಧ್ಯಕ್ಷರು ಉಮೇರ್ಲ ವೇದಿಕೆಗೆ ಬರೋಡು ಅಂಚನೆ ಗೀತಾ ಶೆಟ್ಟಿ ಪಡೀಲ್ ನಮ್ಮ ತುಳುನಾಡು ರಕ್ಷಣಾ ವೇದಿಕೆ ಮಹಿಳಾ ಘಟಕದ ಮಂಗಳೂರಿನ ಪ್ರಧಾನ ಕಾರ್ಯದರ್ಶಿ ಉಮೇರ್ಲ ವೇದಿಕೆಗೆ ಬರೋಡು ರಾಧಿಕಾ ಕುಳಾಯ್ ನಮ್ಮ ಆಂಬ್ಯುಲೆನ್ಸ್ ಘಟಕ ಉಂಟು ಎಂಕಲ್ನ ಆಯ್ತ ಅಧ್ಯಕ್ಷರಾಯಿನ ಕಾವೇರಿ ಆಂಬ್ಯುಲೆನ್ಸ್ದ ಮಾಲಕೇರು ಅಂಚನೆ ರಾಧಿಕಾ ಕುಳಾಯ್ ಆರ್ಲ ಬರೋಡು ವೇದಿಕೆಗೆ ಅಂಚನೆ ನಮ್ಮ ಪ್ಯಾರಿ ಡಿಸೋಜಾ ನಮ್ಮ ಕಾರ್ಮಿಕ ಘಟಕದ ಅಧ್ಯಕ್ಷರು ಆರು ಕುಡ್ಲದ ಆರ್ಲ ನಮ್ಮ ವೇದಿಕೆಗೆ ಬರೋಡು ಪ್ಯಾರಿ ಡಿಸೋಜಾ ಪ್ರಸಾದ್ ಕೊಂಚಾಡಿ ಆರ್ಲ ವೇದಿಕೆಗೆ ಬರೋಡು ಅಂಚನೆ ನಮ್ಮ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಆಯ್ನ ಆಶೀಶ್ ಅಂಚನ್ ಉಲ್ಲೇರು ಆರ್ಲ ನಮ್ಮ ವೇದಿಕೆಗೆ ಬರೋಡು ಪಂದಕ್ಕೆ ಏನೊಂದಿಲ್ಲ. ಲಂಬೋದರ ಲಕುಮಿಕರ ಸಿದ್ಧಚಾರಣ ಗಣ ಸೇವಿತ ಸಿದ್ಧಿ ವಿನಾಯಕ ತೇ ನಮೋ ನಮೋ ಲಂಬೋದರ ಲಕುಮಿಕರ ಅಂಬಾಸುತ ಅಮರ ವಿನುತ ಲಂಬೋದರ ಲಕುಮಿಕರ ಸಕಲ ವಿದ್ಯಾ ಆದಿಪೂಜಿತ ಸರ್ವೋತ್ತಮ ತೇ ನಮೋ ನಮೋ ಲಂಬೋದರ ಲಕುಮಿಕರ ಅಂಬಾಸುತ ಅಮರ ವಿನುತ ಲಂಬೋದರ ಲಕುಮಿಕರ ಆತ ಮಿತ್ತದ ಚಾವಡಿ ಹಿಡಿತಿನ ಆಸಿನರಾಯಿನ ಬಿನ್ನೇರ ನಕಲು ಪೂರ ಸೇರ್ದು ನಮ್ಮ ಇನಿತ ತುಳುನಾಡು ರಕ್ಷಣಾ ವೇದಿಕೆದ ಒತ್ತಿಡಿದ ನಡಪಿನ ನನಗೆ ಹೋಗಬೇಕಾಗಿದೆ. ಅದಕ್ಕೆ ಪಾಪ ಯೋಗೇಶ್ನವರು ಬೇಗ ಬೇಗ ನಮ್ಮ ಸಭಾ ಕಾರ್ಯಕ್ರಮವನ್ನು ಬೇಗ ಬೇಗ ಮಾಡಿಬಿಟ್ಟಿದ್ದಾರೆ. ನಿಜವಾಗಲೂ ಮಕ್ಕಳ ಡ್ಯಾನ್ಸ್ ಆದ ನಂತರ ಮಾಡಬೇಕಿತ್ತು, ನಾನು ಹೋಗ್ತೀನಿ ಅಂತ ಹೇಳುವಾಗ ಅವರು ನನಗೋಸ್ಕರ ಮಾಡಿದಾಗೆ ಮಾಡಿದ್ದಾರೆ. ಭಾರಿ ನನಗಿದು ಖುಷಿ ಆಯಿತು. ಅವ್ರು ಅಷ್ಟು ಬೇಗ ನನಗೋಸ್ಕರ ಮಾಡಿದ್ದೀನಿ. ಮಕ್ಕಳ ನೋಡುವಾಗ ಭಾರಿ ಖುಷಿಯಾಗಿದೆ. ಮಕ್ಕಳಿಗೋಸ್ಕರ 2 ದಿವಸಗಳಿಂದ ಯೋಗೇಶ್ ಅವರು 2 ದಿವಸ ಮಟ್ಟಿಗೆ ಈ ಒಂದು ಸ್ಪರ್ಧೆಯನ್ನು ಅವರು ಇಷ್ಟು ಈ ಉರ್ವಾ ಸ್ಟೋರ್ನಲ್ಲಿ ಇಷ್ಟು ಸಾರ್ವಜನಿಕರನ್ನು ಅವರು ಹುಡುಕಾಡಿ ಇಷ್ಟೊಂದು ಅವರಿಗೆ ತಲುಪಿಸಿ ಮಕ್ಕಳಿಗೆ ಒಂದು ಕಾರ್ಯಕ್ರಮ ಇದೆ ಎಂದು ಹೇಳಿ ನೀವೆಲ್ಲ ಆ 2 ದಿವಸಗಳ ಮಟ್ಟಿಗೆ ಇಷ್ಟು ಜನ ಸೇರಿದೆ ಭಾರಿ ಖುಷಿಯಾದ ಒಂದು ಸಂಗತಿ. ಮತ್ತು ನಮ್ಮ ಮಕ್ಕಳೊಟ್ಟಿಗೆ ನಾನು ಒಂದು ತಾಯಿನೇ ಆದರೂ ಸಹ
ಈ ಮಕ್ಕಳೊಟ್ಟಿಗೆ ಸೇರ್ಲಿಕ್ಕೆ ನಮಗೆ ಭಾರಿ ಕಷ್ಟ. ಯಾಕೆಂದರೆ ನಮ್ಮ ಕೆಲಸ, ನಿಮಗೂ ನನ್ನಾಗಿ ಕೆಲಸ ಇರ್ತದೆ, ಮಕ್ಕಳೊಟ್ಟಿಗೆ ನಮಗೆ ಅವರೊಟ್ಟಿಗೆ ಸೇರಿ ಒಂದು ಖುಷಿಯಾಗಿ ಒಂದು ದಿವಸ ಕಳೆಯಲು ಭಾರಿ ಕಷ್ಟ ಆಗಿದೆ. ಸಂಡೇ ಮಾತ್ರ ನಮಗೆ ಸಿಕ್ಕೋದು. ಅಂಥದ್ರಲ್ಲಿ ನಿಮ್ಮ ತಾಯಿಗಳು ಈ ಮಕ್ಕಳೊಟ್ಟಿಗೆ ಒಂದು ಈ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ ನಿಮಗೆ ಒಂದು ದಿವಸ ಟೈಮನ್ನು ವೇಸ್ಟ್ ಮಾಡಿ ಮಕ್ಕಳೊಟ್ಟಿಗೆ ಇದ್ದರೆ ದೊಡ್ಡ ಒಂದು ಏನು ಹೇಳ್ತೀರಿ ನೀವು ಗೊತ್ತಾಗ್ತಾ ಇಲ್ಲ. ಯಾಕೆಂದರೆ ಅಷ್ಟು ಮಕ್ಕಳೊಟ್ಟಿಗೆ ಒಂದು ಎಂಜಾಯ್ಮೆಂಟ್ ಮಾಡಬೇಕು. ನಾನು ಆಸೆ ಪಟ್ಟು ಬಂದರೆ, ಆದರೆ ನನಗೆ ಅದು ಸಾಧ್ಯವಾಗ್ತಾ ಇಲ್ಲ. ಇಷ್ಟು ಮಟ್ಟಿಗೆ ಒಂದು 10 ನಿಮಿಷ ಆದರೂ ನಿಮ್ಮೊಟ್ಟಿಗೆ ಕೂತು ಇದನ್ನು ನೋಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟ ಯೋಗೇಶ್ವರಿಗೂ ಹಾಗೂ ನನಗೆ ಎಲ್ಲರ ಹೆಸರು ಬರ್ತಾ ಇಲ್ಲ, ಎಲ್ಲರಿಗೂ ನಾನು ಧನ್ಯವಾದವನ್ನು ಹೇಳಿ 2 ಮಾತು ಮುಗಿಸಿ ನಾನು ಈ ವೇದಿಕೆಯಿಂದ ರಕ್ಷಣಾ ವೇದಿಕೆ ಪನ್ಪಿನಿ ಒಂಜಿ ಶಕ್ತಿ ದಯಪಂಡ ಐತ ದುಂಬು ತುಳುನಾಡು ರಕ್ಷಣಾ ವೇದಿಕೆ ಎಂದು ಪನ್ನಾಗ ನಮ್ಮ ಯೋಗೀಶ್ ಶೆಟ್ಟಿ ಜಪ್ಪುರ್ನ ಬಗ್ಗೆ ಒಂಜಿ ರೆಡ್ಡು ಪಾತ್ರ ಪನೋಡೆ ಆಪಂಡು ದಯಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಪಂಡ ಯೋಗೀಶ್ ಶೆಟ್ಟಿ ಜಪ್ಪು ಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ದಯಪಂಡ ಅವು ಎರಡಲ ಒಟ್ಟುಗು ದಯಪಂಡ ಯೋಗೀಶ್ ಶೆಟ್ಟಿ ಜಪ್ಪುರನ್ನು ಏನು ಆಲ್ಮೋಸ್ಟ್ ಒಂಜಿ 30 ವರ್ಷದ ದಿಂಚಿ ಏನಾರನ್ನು ತೂವಂದಿಲ್ಲ ಏನಾರನ್ನ ಒಡನಾಡಿ ಆದಿತ್ತಿನಾಯೆ ಆರ್ನ ವಿದ್ಯಾರ್ಥಿ ದೆಸೆಡ್ ತಯಬಂಡ ಒಂಜಿ 17ನೇ ವರ್ಷಡೆ ಆರು ಒಂಜಿ ಸಾಮಾಜಿಕ ಕ್ಷೇತ್ರಗ್ ತೊಡಗಿಸಿಕೊಂಡಿನಾತ್ ಜಪ್ಪುಡು ಆರು ಅಪನಗನೆ ಆರ್ನ ಒಂಜಿ 14 ವರ್ಷರೇ ಆರು ಆ ಜಪ್ಪುದ ನಾಗರಿಕರನ್ನ ಸಮಸ್ಯೆ ಆದಿಪ್ಪರೆ ಅವು ಅವಲ್ತ ಮೂಲಭೂತ ಸೌಕರ್ಯದ ಸಮಸ್ಯೆ ಆದಿಪ್ಪರು ಅಪನಗನೆ ಆರು ಒಂಜಿ ಆರನ ಒಂಜಿ ವಿದ್ಯಾರ್ಥಿ ಜೀವನಡೆ ಆರು ಒಂಜಿ ಹೋರಾಟ ಮಲ್ತೊಂದು ಬತ್ತಿನ ಒಂಜಿ ವ್ಯಕ್ತಿ ಅಂಚನೆ ದಾದ ಬಂಡ ಆರು ಅಂಚನೆ ಬತ್ತೊಂದಿಪ್ಪಿನಾಗ ಪಾಪದಾಕ್ಲನ ಮಿತ್ತದ ಕನಿಕರ ಅಂಚನೆ ಕೆಲವರು ಅನ್ಯಾಯ ಮಲ್ತೊಂದಿಪ್ಪಿನಾಕ್ಲನ ವಿರುದ್ಧ ಆಕ್ರೋಶ ಅಂಚ ಆರೆನ ಒಟ್ಟುಗು ಆರು ಬೊಲೆಯೊಂದೇ ಬತ್ತೇರು ಆ ಕನಿಕರ ಆರ್ನ ಮನಸ್ಸಿಡು ಕರುಣೆ ಆರ್ನ ಮನಸ್ಸಿಡು ಬೊಲೆಯೊಂದು ಬತ್ತುಂಡು ವಿದ್ಯಾರ್ಥಿ ದೆಸೆಡು ಆರು ಅಂಚನೆ ಕಾಲೇಜು ಅವನಾಗ ಕಾಲೇಜು ಜೀವನಗ ಪಾದಾರ್ಪಣೆ ಮಲ್ಪಿನಾಗ ಆರು ಕಾಲೇಜದ ನಾಯಕರಾಯರು ವಿದ್ಯಾರ್ಥಿ ಸಂಘದ ನಾಯಕರಾಯರು ಅಂಚನೆ ಆಯ್ಬಕ ಜಪ್ಪುದ ಕಾರ್ಪೊರೇಟ್ ಇಲೆಕ್ಷನ್ ಉಂತದು ಜಪ್ಪುದ ಒಂಜಿ ನಾಮನಿರ್ದೇಶಿತ ಮಹಾನಗರ ಪಾಲಿಕೆದ ಜಪ್ಪು ವಾರ್ಡ್ದ ನಾಮನಿರ್ದೇಶಕ ಸದಸ್ಯರಾದ ಆಯ್ಕೆಯಾಯರು ಅಂಚನೆ ಯೋಗೀಶ್ ಶೆಟ್ಟಿ ಜಪ್ಪು ತನ್ನ 30 ವರ್ಷದ ಸಾಮಾಜಿಕ ಜೀವನಡು ಅನೇಕ ವೈಯಕ್ತಿಕ ಜನಕಲ್ನ ಸಮಸ್ಯೆಗೆ ಸ್ಪಂದನೆ ಮಲ್ತೊಂದು ಅವೇನು ಅಕ್ಲೆಗ್ ಪರಿಹಾರ ಕೊರೊಂದು ಅಂಚನೆ ನಮ್ಮ ಸಮಾಜದ ನಮ್ಮ ಸಾಮಾಜಿಕ ಸಮಸ್ಯೆಲು ಇತ ಊರದ ಸಮಸ್ಯೆ ಆದಿಪ್ಪರ್ಯಾವು ಭಾಷೆದ ಸಮಸ್ಯೆ ಆದಿಪ್ಪರ್ಯಾವು ಅಥವಾ ಬೇತೆ ಓವಾಂಡಲ ಒಂಜಿ ನೀರಿದ ಸಮಸ್ಯೆ ಯಾವ ಮೂಲಭೂತ ಸೌಕರ್ಯದ ಸಮಸ್ಯೆದ ವಿರುದ್ಧ ಹೋರಾಟ ಮಲ್ತೊಂದು ಬೊಲೆಯೊಂದು ಬತ್ತೇರು ಅಂಚನೆ ಬೇತೆ ಬೇತೆ ಸಂಘಟನೆಡು ಮಲ್ತೊಂದಿಪ್ಪಿನ ಗಾರೆಗೆ ಒಂಜಿ 2009 ಇಸವಿಡು ಒಂಜಿ ಯೋಚನೆ ಬತ್ತುಂಡದಾದ ಬಂಡ ಏನು ಒಂಜಿ ತುಳುನಾಡು ರಕ್ಷಣಾ ವೇದಿಕೆ ಒಂಜಿ ಸಂಘಟನೆಯನ್ನು ಒಂಜಿ ಸ್ಥಾಪನೆ ಮಲ್ಪೊಡು ಬಂದು ಸೊ 2009 ಇಸವಿಡು ನಮ್ಮ ತುಳುನಾಡುದ ಒಂಜಿ ಹೆಮ್ಮೆದ ಸಂಘಟನೆ ತುಳುನಾಡು ರಕ್ಷಣಾ ವೇದಿಕೆ ಉದ್ದೀಪನಾಯಿನ ವರ್ಷ ದಯಪಂಡ ನಮ್ಮ ತುಳುನಾಡು ಪಂಡ ನಮ್ಮ ಬಾರ್ಕೂರುದ ಪತ್ತದ ನಮ್ಮ ನೀಲೇಶ್ವರ ಮುಟದ ಅಪನಗದ ತುಳುನಾಡು ಅವು ಇತ್ತೆ ನಮ್ಮ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಪಂದು ಡಿವೈಡ್ ಆತಂಡು ಆಂಡ ಆ ತುಳುನಾಡು ನಮ್ಮ ತುಳುವೆರನ ಸಮಸ್ಯೆಲೆ ಆಗೋದು ನಮ್ಮ ತುಳುವೆರನ ಭಾವನೆಲೆಗು ಒಂಜಿ ಶಕ್ತಿ ಬೋಡು ಆ ಶಕ್ತಿ ಯೋಗೀಶ್ ಶೆಟ್ಟಿ ಜಪ್ಪುಡ ಮುಖಾಂತರ ನಮ್ಮ ತುಳುವೆರನ ಮುಖಾಂತರವು ತೋರ್ಪಡೆ ಆಂಡು ಪಂದು ಹೆಮ್ಮೆಡು ಪನೊಂದುಲ್ಲ ದಯಪಂಡ ನಮ್ಮಟ ಇನಿ ನಮ್ಮ ತುಳುನಾಡು ಅನೇಕ ಜಾತಿ ಸಂಘಟನೆಗಳು ಉಳ್ಳೆ ನಾವೇನು ವೈಯಕ್ತಿಕವಾದ ಪನ್ನರೆ ಪೋಪುಜಿ ದಯಪಂಡ ಅವು ಅಕ್ಕಲಕ್ಕಲ್ನ ಒಂದು ಆಂಡ ಒಂಜಿ ಮಾತ್ರ ತುಳುವೇರು ಓವೇ ಜಾತಿ ಪರ್ಯಾವ ಓವೇ ಧರ್ಮದಿಪ್ಪರೆ ಅವರು ಅಕ್ಕುಲು ಮಾತ್ರಲ್ಲ ಒಂಜೆ ಎಂಕ್ಲೆಗ್ ಎಂಕುಲು ಅಕ್ಲೇನ ಮನುಷ್ಯನಾದ ತೂಪ ಅಕ್ಲೆಡನ ಮನುಷ್ಯತ್ವ ತೂಪ ಇಪ್ಪಿನ ಮನುಷ್ಯತ್ವನ ತೂಪ ಪಂದು ನಂಬಿಕೆಡು ಬದುಕೊಂದಿತ್ತಿರು ನಡ್ಕೊಂದಿಪ್ಪಿನ ಸಂಘಟನೆ ಇತ್ತುಂಡ ಪಂಡ ಅವು ತುಳುನಾಡು ರಕ್ಷಣಾ ವೇದಿಕೆ ಮಾತ್ರ ಪಂದು ಏನು ಗರ್ವಡು ಪನೊಂದಿಲ್ಲ ದಯಪಂಡ ನಮಕ್ ಇತ್ತದ ಸಿಚುವೇಶನ್ ಇತ್ತದ ಸಂದರ್ಭಡು ನಮ್ಮ ತುಳುನಾಡಿಗೋಸ್ಕರ ಓವೇ ಸಂಘಟನೆಗಳು ತುಳುತ ಪರವಾದ ಪಾತ್ರರುಜೇರು ಅವೇ ಬಾರಿ ಬೇಜಾರದ ವಿಷಯ ಜಾತಿದ ಬಗ್ಗೆ ನಮಗ ಅನ್ಯಾಯನಗ ನಮ್ಮ ಪಾತಿರುವ ನಮ್ಮ ಜಾತಿ ನಮ್ಮ ವಲಯದ ಜಾತಿ ಪಿರೈ ಬರ್ಕೊಂಡು ನಮ್ಮ ಬೊಬ್ಬೆ ಪಾಡುವ ಅಂಚ ಮಲ್ಪ ಆಂಡ ಮುಲ್ತ ಭಾಷೆದ ಸಮಸ್ಯೆ ಅನಗ ಮುಲ್ತ ನೀರಿದ ಸಮಸ್ಯೆ ಅನಗ ಮುಲ್ತ ಮಣ್ಣಿಗೆ ಸಮಸ್ಯೆ ಅನಗ ಪಾತ್ರನ ಇತ್ತಿನ ಒಂಜೇ ಸಂಘಟನೆ ಇತ್ತಂಡ ಅವು ತುಳುನಾಡು ರಕ್ಷಣಾ ವೇದಿಕೆ ಮಾತ್ರ ಪಂತ ಅಂಚಿತ್ತಿನ ತುಳುನಾಡು ರಕ್ಷಣಾ ವೇದಿಕೆ ಕರಿ 14ನೇ ವರ್ಷಕ್ಕೆ ಪಾದಾರ್ಪಣೆ ಮಲ್ತೊಂದುಂಡು 13 ವರ್ಷಡು ಅನೇಕ ಎಂಕುಲು ಸಮಸ್ಯೆಲೆಗ್ ಎಂಕುಲು ಪರಿಹಾರ ಐಕ್ ಮಲ್ತದ ಹೋರಾಟ ಮಲ್ತದ ಅವು ನೇತ್ರಾವತಿದ ಸುದೇ ಎತ್ತಿನ ಹೊಳೆ ಯೋಜನೆ ವಿರುದ್ಧದ ಯೋಜನೆ ಆದಿಪ್ಪು
ಅಂಚನೆ ನಮ್ಮ ತುಳು ಭಾಷೆದ ಸಮಸ್ಯೆ ಬತ್ತಿನಾಗ ನಮ್ಮ ತುಳು ನಿರ್ಮಾಪಕರನ ಪರ ಉಂತದ. ಅಂಚನೆ ನಮ್ಮ ವೈಯಕ್ತಿಕ ಸಮಸ್ಯೆಲು ನಮ್ಮ ಕೆಲವರಿಗೆ ಪಾಪ ಉದ್ಯೋಗದ ಮಿತ್ತು ಗಲ್ಫ್ಗೆ ಪೋತಿರು ಆಂಡ ಅವಳು ಗಲ್ಫ್ ಅಕ್ಲಿಗೆ ಕಷ್ಟ ಅನಾಗ ಅಕ್ಲನ ಪರವಾದ ಅಕ್ಲಿನ ಊರಿಗೆ ಲೆತ್ತೊಂದು ಬರ್ಪಿನ ಚಿತ್ತಿನ ಕೆಲಸ ನಮ್ಮ ಸಂಘಟನೆ ಮಲ್ತುಂಡು. ಅಂಚನೆ ಅನೇಕ ಓವೆ ಒಂಜಿ ಕ್ಷೇತ್ರದ ನಿಜ್ಜಿ ನಮ್ಮ ಎಂಕಲು ತುಳು ನಮ್ಮ ಎಂಕಲ್ನ 10ನೇ ವರ್ಷದ ದಶಮಾನೋತ್ಸವದ ಅಂಗವಾಗಿ ನಮ್ಮ ತವಳ ಉಚ್ಚೆ ಪನ್ಪಿನಿ ಮೂಜಿ ದಿನದ ಒಂಜಿ ತುಳು ಸಮ್ಮೇಳನ ಮಲ್ತದ. ಓವೇ ಒಂಜಿ ಸಂಘಟನೆ ನಮ್ಮ ತುಳು ಸಮ್ಮೇಳನ ಮಲ್ತಜಿ ಸಂಘಟನೆ ಪನ್ಪೇನ್ ಬೇತಾಕಲು ಮಲ್ತದೇರು ಅವು ಒಂಜಿ ಎಂಕ್ಲಿಗೆ ಹಿರಿಮೆ ದಾಪಣ ಎಂಕ್ಲು ಮೂಜಿ ದಿನ ಕಂಟಿನ್ಯೂಸ್ ಆದ ಕಾಂಡದ್ದು ಬಯ್ಯ ಮುಟ್ಟ ಎಂಕ್ಲು ಒಂಜಿ ಟೌನ್ ಹಾಲ್ ಒಂಜಿ ಮೂಜಿ ದಿನದ ಸಮ್ಮೇಳನ ಮಲ್ತ. ಅಂಚನೆ ಕೊರೋನಾ ಸಮಯಡ್ ಮರನಿ ಸೆಕೆಂಡ್ ಲಾಕ್ಡೌನ್ ಆತಿಪ್ಪಿನ 62 ದಿನ ನಮ್ಮ ಪೂರ ಕುಡ್ಲ ಲಾಕ್ಡೌನ್ ಆತಿಪ್ಪಿನ ಸಂದರ್ಭಡ್ ಇನಿ ಅಪನಗ ಕಷ್ಟಡಿತ್ತಿರು ತುಂಬ ಜನ ಪಿದೆ ಬರೋದಿತ್ತಿರು ಅಪನಗ ಕಾರ್ಮಿಕರೇ ಬೊಕ್ಕ ನಿರ್ಗತಿಕರಿಗೆ ಒನಸು ಕೊರ ಕಂಟಿನ್ಯೂಸ್ ಆದ 62 ದಿನ ಎಂಕ್ಲು ಒನಸು ಕೊರತ ಅಕ್ಲೆಗ್ ಒಂಜಿ ದಿನಲ ಬುಡಂದೆ ಐಕ್ ನಮ್ಮ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ವಿವೇಕಾನಂದ ರಾವ್ ಅಂಚಿತ್ತಿನ ಕೆಲವು ದಾನಿಲು ಪೂರ ಎಂಕ್ಲನ ಸಪೋರ್ಟ್ಗೆ ಬೈದಿತ್ತಿರು ಅಕ್ಲೆನ್ ಈ ಸಂದರ್ಭ ನಮ್ಮ ನೆನಪು ಮಲ್ಪಡಾಪುಂಡು. ದಯಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಪಂಡ ಎಂಕ್ಲನ ಪದಾಧಿಕಾರಿಗಳು ಎಂಕ್ಲನ ಕಾರ್ಯಕರ್ತರು ಎಂಕ್ಲನ ಶಕ್ತಿ ಪ್ರತಿ ಒರೆಯಲ್ಲ ಎಂಕ್ಲೆಗ್ ಸಪೋರ್ಟ್ ಗುಂತುಂಡ ಮಾತ್ರ ಒಂಜಿ ಸಂಘಟನೆ ಬೆಲೆಯವರೇ ಸಾಧ್ಯ ಉಂಡು. ಏರ ಒಂಜಿ ಅಂಡ ಎಂಕ್ಲೆಗ್ ನಾಯಕತ್ವ ಪಂಡ ಎಂಕ್ಲೆಗ್ ಒರಿ ಅವು ಯೋಗೀಶ್ ಶೆಟ್ಟಿ ಜಪ್ಪು ಅವು ಏಪದ ಚೇಂಜ್ ಆಪುಜಿ ಆರೆನ ಲೀಡರ್ಶಿಪ್ ಎಂಕ್ಲು ಕಾರ್ಯಕರ್ತರಾದ ಪದಾಧಿಕಾರಾದ ಬೆಂದದು ನಮ್ಮ ತುಳುನಾಡಿಗೆ ನಮ್ಮ ದಾದಾಂಡಲ ಒಂಜಿ ನಮ್ಮ ಕಡೆ ದಾದಾಂಡ ಆಪುಂಡು ಪಂಪಿನ ಸೇವೆ ನಮ್ಮ ಮಲ್ಪೊಡು. ಅಂಚನೆ ನಮ್ಮ ಇತ್ತೆ ಕರಿ ಮೂಜಿ ವರ್ಷದ ಇಂಚಿ ನಮ್ಮ ತುಳುನಾಡದ ಜೋಕ್ಲೆಗ್ ನಮ್ಮ ಎಂಕ್ಲನ ತುಳುನಾಡು ಸೂರ್ಯ ಪಂಪಿನ ಎಂಕ್ಲ ಒಂಜಿ ವೆಬ್ ನ್ಯೂಸ್ ಅವು ಪಂಪ್ ಅಂಚನೆ ನಮ್ಮ ಇತ್ತೆ ಏತೋಸ್ ಜನಕ್ಲೆಗ್ ಗೊತ್ತಿಜ್ಜಿ ದಯಪಂಡ ಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ಪಂಡ 1857 ಒಂದು ಭಾರತದ ಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ. ಬಟ್ ತುಳುನಾಡು ಭಾರತದ ಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ಅವು ತುಳುವೆರ ಮಲ್ತಿನ 1837 ಇಸವಿಡು ಅವು ಹೆಚ್ಚಿನ ಜನಕ್ಕೆ ಗೊತ್ತಿಜ್ಜಿ ದಯಪಂಡ ಅವು ಪಠ್ಯ ಪುಸ್ತಕಡು ಓಲ್ಲ ಇಜ್ಜಿ ಅಂಚದವರ ನಮ್ಮ ಒಂಜಿ ಗರ್ವಡ ಪನ್ಪ ನಮ್ಮ ತುಳುವೆರು 1837 ಇಸವಿಡು ಬೆಳ್ಳಾರೆಡ್ದು ಹೋರಾಟ ಬ್ರಿಟಿಷರ ವಿರುದ್ಧ ಹೋರಾಟ ಮಲ್ತದ್ದು ಬತ್ತದು ನಮ್ಮ ಇನಿತ ಬಾವುಟ ಗುಡ್ಡೆಡು ಬಾವುಟ ತಮ್ಮ ತುಳುದ ಬಾವುಟನ ರಾಪಾದೇರು ನಮ್ಮ ಹೆಮ್ಮೆ ಅವನು ದಯಪಂಡ ಒಂಜಿ ತುಳುವೆರು ಕೆದಂಬಾಡಿ ರಾಮಯ್ಯ ಬೊಕ್ಕ ಬೇತೆ ಬೇತೆ ಜನ ಉಳ್ಳೇರು ಅಕ್ಕಲ್ ನೊಟ್ಟಿಗೂ ಕೆಲಸ ಮಲ್ತಿನ ಅಕ್ಕಲು ಎಲ್ಲ ಆರನೇ ಒಂಜಿ ಪ್ರತಿಮೆ ಒಂದು ಅನಾವರಣ ಮಲ್ಪರೆ ಉಳ್ಳೇರು ಅಂಚದವರ ನಮ್ಮ ಆ ಒಂಜಿ ಕೆಲಸ ನಮ್ಮ ತುಳುನಾಡು ರಕ್ಷಣಾ ವೇದಿಕೆ ಎಂಕುಲೆ ಸ್ಟಾರ್ಟ್ ಮಲ್ತೀನಿ ಐಕ ದೇವಿ ಪ್ರಸಾದ್ ಸಂಪಾಜೆ ಬೊಕ್ಕ ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ ಮಕ್ಕಳು ಬೇತೆ ಬೇತೆ ಜನ ಎಂಕ್ಲೆ ಯೋಗೀಶ್ ಶೆಟ್ಟಿ ಜಪ್ಪರ ಕಾಂಟ್ಯಾಕ್ಟ್ ಮಲ್ತದ ನಿಕ್ಕಲು ದುಂಬುಕೊನೋಡು ಪಂದು ಹೋರಾಟ ಪಂಡೇರು ಎಂಕುಲು ಅಂಚದವರು ಪ್ರತಿ ವರ್ಷ ಏಪ್ರಿಲ್ 5 ಎಂಕುಲು ಕರಿ ಕೆಲವು ವರ್ಷದ ದಿಂಚಿ ಎಂಕುಲು ಬಾವುಟ ಗುಡ್ಡೆಡು ಎಂಕುಲು ತುಳುತ ಧ್ವಜನ ರಾವೊಂದುಲ್ಲ ಆನ್ ಏಪ್ರಿಲ್ 5 ದಯಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ನಮ್ಮ ಭಾರತದ ಬ್ರಿಟಿಷರ ವಿರುದ್ಧ ಒಂತ ದಿನಾಂಡಲ ಹೋರಾಟ ಮಲ್ತದ್ದು ನಮ್ಮ ಅಕ್ಲು ಆಳ್ವಿಕೆ ಮಲ್ತಿನ ನೆನಪುಗೂ ನಮ್ಮ ಸ್ಮರಣೆ ಮಲ್ಪೊಡು ಐಕಾದ ಬಲಿದಾನ ಕೊರ್ತಿನ ಅಕ್ಲಿ ನಮ್ಮ ಸ್ಮರಣೆ ಮಲ್ಪೊಡು ಬಂದು ಅಂಚನೆ ಇತ್ತೆ ಖಾಲಿ ಕೆಲವು ವರ್ಷದ ದಿಂಚಿ ಎಂಕಲ್ನ ತುಳುನಾಡು ಸೂರ್ಯ ಪಂದಿ ಎಂಕಲನೆ ಒಂಜಿ ವೆಬ್ ನ್ಯೂಸ್ ಉಂಡು ಅಂಚನೆ ನಮ್ಮ ಎಂಕ್ಲೆಗ್ ಒಂಜಿ ಬತ್ತನದಾಯ ಪಂಡ ಮುದ್ದು ಕೃಷ್ಣ ಸ್ಪರ್ಧೆ ಫೋಟೋ ಸ್ಪರ್ಧೆ ಸಾಮಾಜಿಕ ಜಾಲತಾಣದ ಮೂಲಕ ನಮ್ಮ ಜೋಕುಲೆಗೋಸ್ಕರ ಒಂಜಿ ಮುದ್ದು ಕೃಷ್ಣ ಜನ್ಮಾಷ್ಟಮಿದ ಅಂಗವಾದ ಮುದ್ದು ಕೃಷ್ಣ ಫೋಟೋ ಸ್ಪರ್ಧೆ ಮಲ್ಪೊಡು ಬಂದು ಅಂಚ ಇಂಕುಲು ಕೆಲವು ವರ್ಷದ ದಿಂಚಿತ್ತೆ ಎಂಕುಲು ಮುದ್ದು ಕೃಷ್ಣ ಫೋಟೋ ಸ್ಪರ್ಧೆ ಮಲ್ತೊಂದುಲ್ಲ ಈ ವರ್ಷಲ ಎಂಕುಲು ಮಲ್ತದ ಐಕ ಆಲ್ರೆಡಿ ಎಂಕ್ಲೆಗ್ 1.5 ಲಕ್ಷ ಜಾಸ್ತಿ ಜನ ಇಂಟರ್ನ್ಯಾಷನಲ್ ತುಳುನಾಡು ರಕ್ಷಣಾ ವೇದಿಕೆದ ವೆಬ್ ನ್ಯೂಸ್ ಮುಖಾಂತರ ಅವೇನು ವೀಕ್ಷಣೆ ಮಲ್ತು ಶೇರ್ ಮಲ್ತಿದ್ದಾರೆ ಅವು ಎಂಕ್ಲೆಗ್ ಬಾರಿ ಒಂಜಿ ಹೆಮ್ಮೆದ ವಿಷಯ ದಯಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಕೆಲವರು ಏರಗಂಡಲಿಪ್ಪು ಎಂಕ್ಲು ಒಂಜಿ ಜಾತಿಗೆ ಸೀಮಿತವಾದ ಎಂಕ್ಲೆಗ್ ಅಂಚೆ ಇಜ್ಜಿ ಎಂಕ್ಲು ಮಾತ ಜಾತಿ ಮಾತ ಧರ್ಮನಲ್ಲ ಎಂಕ್ಲು ಒಟ್ಟು ಸೇರ್ಪಾದು ಕೊನೋಪಿನಂಚಿತ್ತಿನ ಸಂಘಟನೆ ಎಂಕ್ಲು ಪ್ರತಿ ಮಾತ ಧರ್ಮದ ಎಂಕ್ಲು ಕಾರ್ಯಕ್ರಮನಲ್ಲ ಎಂಕ್ಲು ಮಲ್ಪುವ ಎಂಕ್ಲೆಗ್ ದಲ ಓಲ ಎಂಕ್ಲೆ ಆಯ್ತು ಅಭ್ಯಂತರ ಇಜ್ಜಿ ಅಂಚದವರ ಐತೆ ಆ ಒಂಜಿ ಪ್ರಶಸ್ತಿ ಮರನಿ ಎಂಕ್ಲು ಆ ಕಾಂಪಿಟೇಷನ್ ಮಲ್ತ ಐತ ಪ್ರಶಸ್ತಿ ಇನೀತೆ ಕೊರೊಂದುಲ್ಲ ಅಂಚನೆ ಎಂಕ್ಲೆಗ್ ಮರನಿ ಒಂಜಿ ಬತ್ತುಂಡು ದಯಪಂಡ ಈಗ ಎಂತೂ ಇನಿ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಮಲ್ತೊಂದುಲ್ಲ ಅಂಚನೆ ಒಂಜಿ ಎಂಕ್ಲೆನ ಜೋಕ್ಲೆಗೆ ಚಿತ್ರಕಲಾ ಸ್ಪರ್ಧೆ ಮಲ್ತಂಡೆ ಎಂಚಪಂಡ ಅಂಚ ಇನಿ ಚಿತ್ರಕಲಾ ಸ್ಪರ್ಧೆ ಗಣೇಶೋತ್ಸವ ದಯಪಂಡ ಗಣೇಶ ಚತುರ್ಥಿ ಬರ್ಕೊಂಡು ನನ್ನ ಒಂಜಿ 2 ದಿನ ಐತ ಅಂಗವಾದ ಅಂಚ ನಮ್ಮ ಇನಿ ಗಣೇಶ ಚಿತ್ರಕಲಾ ಸ್ಪರ್ಧೆ ಎಲ್ಲ ಆಯೋಜನೆ ಮಲ್ತದ ಐಕ್ ನಿಕ್ಲು ಮಾತ ಪೂರ ಬೈದರು ಎಂಕ್ಲೆಗ್ ತುಂಬಾ ಖುಷಿ ಅಂಡ್ ಕಾಲು ರಡ್ಡೆ ಜನ ಎಂಕ್ಲು ದಿನಡು ಎಂಕ್ಲು ಅವನ್ನು ಡಿಸೈಡ್ ಮಾಡ್ತೀನಿ ಎಂಕ್ಲು ಐದು 2 ದಿನ ದುಂಬುದನ ಪೋಸ್ಟ್ ಮಲ್ತ ಎಂಕ್ಲು ನೆಟ್ ವೆಬ್ ನ್ಯೂಸ್ ವೆಬ್ಸೈಟ್ ಐಕ್ ಮಾತ ನಿಕ್ಲು ಸ್ಪಂದಿಸಾದೀನಿ ಬೈದರು ನಿಕ್ಲನ ಜೋಕ್ಲು ನೊಟ್ಟುಗು ಐದು ಎಡ್ಡ ರೀತಿ ಪಾರ್ಟಿಸಿಪೇಷನ್ ಮಲ್ತಾರೆ 33 ಜನ ಪಂಡ ಎಂಕ್ಲನ 2 ದಿನ ಅವಲ
ಕುಡ್ಲದಾಕ್ಕಲು ಬಕ ಬೇತೆ ಬೇತೆ ಊರುಡ್ಲ ಬೈದರು ನಿಕ್ಕುಲ್ನ ಪ್ರೀತಿ ಎಂಕ್ಲೆಗ್ ಶಕ್ತಿ ಒಂಜಿ ತುಳುನಾಡು ರಕ್ಷಣಾ ವೇದಿಕೆ ನಾನಾತು ಬೊಲೆಪುಂಡು ನಾನಾತು ಜನ ಎಂಕ್ಲೆಡ್ ಇತ್ತ ಸಂಘಟನೆಗೆ ಸೇರೊಂದುಲ್ಲೇರು ದಯಪಂಡ ಜನಕ್ಲೆ ಗೊತ್ತಾತುಂಡು ಇತ್ತ ತುಳುನಾಡು ತುಳು ಪರ ತುಳುವರಿಗೋಸ್ಕರ ಇಪ್ಪಿನ ತುಳುದ ನೆಲ ಜಲ ಭೂಮಿಗೆ ಸಮಸ್ಯೆ ನನಗೆ ಇಪ್ಪಿನ ಸಂಘಟನೆ ಒಂಜೇ ಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಮಾತ್ರ ಪಂಡ ಜನರಿಗೆ ಅರ್ಥ ಆತುಂಡು ಅಂಚಾದ ನನಾಲ ಜನ ಸೇರೊಂದುಲ್ಲೇರು ನಮಕ್ ಅಂಚ ನನ್ನ ಇತ್ತೆ ಎಂಕಲ್ನ ನನ್ನ ಗೌರವಾಧ್ಯಕ್ಷರ ಪಾತ್ರ ಏನಿತ್ತೆ ಈತದ ಪಂದು ಎನ್ನ ಈ ರೆಡ್ಡ ಪ್ರಾಸ್ತಾವಿಕ ಭಾಷಣ ಮುಗಿಪೆ ನಿಕ್ಕಲ್ನ ಪೂರ ಸಹಕಾರ ನನಾದು ದುಂಬಗ್ಲ ಇಪ್ಪಡು ತುಳುನಾಡು ರಕ್ಷಣಾ ವೇದಿಕೆ ನಮನದು ಬಲಿಷ್ಠ ಮಲ್ಪುಗ ನಮ್ಮ ತುಳುತ ಪರವಾದ ಗಟ್ಟಿಯಾದ ನನಗೊಂದು ಮಲ್ಲ ಸಮಸ್ಯೆ ಉಂಟು ತುಳು 8ನೇ ಶೆಡ್ಯೂಲ್ಗೆ ಸೇರ್ಪಡೆ ಪಂದು ಐಕೋಸ್ಕರ ಪಕ್ಕ ತುಳುವರಿಗೆ ಉದ್ಯೋಗ ಕೊರಡು ಪಂದು ಈ ರೆಡ್ ನಮಕ್ ನಮ್ಮ ಒಂಜಿ ಮಲ್ಲ ಒಂಜಿ ಕೆಲಸ ತುಳುದ ಮೂಲತ ತುಳುನಾಡದ ತುಳುವರಿಗೆ ಉದ್ಯೋಗ ಕೊರಡು ಬೇತೆರೆಗಳ ಕೊರ್ರೆ ಬಲ್ಲಿ ಪಂದು ಅಂಚನೆ ತುಳು ಭಾಷೆಯನ್ನು ಸಂವಿಧಾನದ ಎಡ್ಮನೆ ಪರಿಚಯದಲ್ಲಿ ಸೇರ್ಪಡೆ ಪಂದು ಈ ರೆಡ್ ಮಲ್ಲ ಹೋರಾಟ ನನ್ನ ಕೆಲವೇ ದಿನ ಎಂಕ್ಲವನ್ನು ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಐಕ್ ನಿಕ್ಕಲ್ನ ಪೂರ ಬೆಂಬಲ ಎಂಕ್ಲೆಗ್ ಬೋಡು ಪಂದೇಂಜಿನ ರೆಡ್ ಪೆನ್ ರೆಡ್ ಪಾತ್ರ ಮುಗಿದು ಟೈಮ್ ಹಿಡ್ದು ಆದಿಪ್ಪು ಅಂಚನೆ ನಮ್ಮ ಇತ್ತೆ ಮರಾನಿ ಕೊರೋನಾ ಟೈಮ್ ಹಿಡ್ದು ಆದಿಪ್ಪು ಅಕ್ಕಲು ಎಂಕಲ್ನ ಸಂಘಟನೆಗೆ ಬೆರಿಸಾಯ ಅದು ಉಂತೊಂದುಲ್ಲೇರು ನಿಕ್ಕುಲು ದಾದ ಮಲ್ತಂಡಲ ಎಂಕುಲು ಈರು ದುಂಬು ಪೋಲೆ ಏನು ಉಲ್ಲೆ ಪಂದು ಒಂಜಿ ಎಂಕ್ಲೆಗ್ ಒಂಜಿ ಶಕ್ತಿ ಆರು ಅಂಚದವರ ಆರೇನ ಇನಿ ಆರು ಪಂಡ ದುಬೈ ಹಿಡ್ದು ಬೈದರು ಆರು ಬೈದಿನಗೆ ಎಂಕುಲು ಒಂಜಿ ಇನಿ ಸಮಾರಂಭನ ದೀಯದೆ ಪಂಡ ಆರೇನ ಒಂಜಿ ಉಪಸ್ಥಿತಿ ಇತ್ತಂಡ ಒಂಜಿ ಎಡ್ಡೆ ಪಂದು ಅಂಚ ಇನಿ ಆರು ಇತ್ತೇವೆ ನಮ್ಮ ಜೋಕ್ಲೇನ್ ಉದ್ದೇಶಿತ ಒಂಜಿ ರೆಡ್ ಜೋಕ್ಲೆಗೆ ಒಂಜಿ ಆರೇನ ಆಗುವಾಗ ಇಲ್ಲಿ ಎಲ್ಲ ಮಕ್ಕಳು ಸೇರಿದ್ದಾರೆ. ನಾನು ಮುದ್ದು ಕೃಷ್ಣ ವಿಷಯ ಸ್ವಲ್ಪ ಹೇಳ್ತಾ ಇದ್ದೇನೆ. ಇಲ್ಲಿ ನೆರೆದ ಎಲ್ಲ ತಾಯಿಯರಿಗೂ ನಾನು ದೇವಕಿ ಮತ್ತೆ ತಂದೆಯವರಿಗೆ ವಸುದೇವ ಅಂತ ಕೇಳಿ ಆ ಮಕ್ಕಳಿಗೆ ಕೃಷ್ಣ ಅಂತ ಹೇಳಿ ಉದ್ದೇಶಿಸ್ತೇನೆ. ನೋಡಿ, ಮುದ್ದು ಕೃಷ್ಣ, ನೀವೆಲ್ಲ ತಾಯಿ ತಂದೆಯವರು ಅವರಿಗೆ ಕೃಷ್ಣ ವೇಷ ಧರಿಸಿದ್ರಿ. ಎಲ್ಲರೂ ಬಹಳ ಪರಿಶ್ರಮ ಮಾಡಿ ಅವರಿಗೆ ವೇಷಭೂಷ ಮಾಡಿ ತೋರಿಸಿದ್ರಿ. ಅದಕ್ಕೊಂದು ಸ್ಪರ್ಧೆ, ಅದು ಬಹುಮಾನ ಸಿಗ್ತದೆ. ಆದರೆ ನಾನು ಒಂದು ಪ್ರತ್ಯೇಕವಾಗಿ ತಂದೆ ತಾಯಿಯವ್ರ ಕೇಳಿದೆ ಅಂದ್ರೆ, ನಾವು ತುಳುವರು ಅಂತ ಹೇಳಿದ್ರು ಖಾಲಿ ತುಳುವರು ಆದರೆ ಪ್ರಯೋಜನ ಇಲ್ಲ. ಸ್ವಲ್ಪವಾದರೂ ನಮ್ಮ ಧರ್ಮದ ವಿಷಯ ಮಕ್ಕಳಿಗೆ ತಿಳಿಸಬೇಕು. ಕೃಷ್ಣ ಅಂದ್ರೆ ಏನು, ಯಾರು, ಇದು ಕೂಡ ಮಕ್ಕಳಿಗೆ ನೀವು ತಿಳಿಸಬೇಕಾದ ವಿಷಯ. ನನಗೆ ಹೆಚ್ಚು ಗೊತ್ತಿಲ್ಲ, ನಾನು 55 ವರ್ಷದಲ್ಲಿ ಕರ್ನಾಟಕದಲ್ಲಿ ಇಲ್ಲ. ಹೋದ ಸಲ ಕೂಡ ಈ ಮುದ್ದು ಕೃಷ್ಣ ಸ್ಪರ್ಧೆ ಆಗುವಾಗ 2ನೇ ಸ್ಪರ್ಧೆ ಅಂತಂದ್ರೆ ನಾನು ಇದ್ದೆ. ಇವಾಗ 3ನೇ ಸ್ಪರ್ಧೆಗೂ ನನಗೆ ಬಹಳ ಸಂತೋಷ. ಇವಾಗಲೂ ನಾನು ಇದ್ದೇನೆ. ಹೆಚ್ಚಿಗೆ ಮಾತಾಡ್ಲಿಕ್ಕೆ ನನಗೆ ಬರೋದಿಲ್ಲ, ಏನಾದರೂ ಹೆಚ್ಚಿಗೆ ಮಾಡಿದ್ರೆ ಸ್ವಲ್ಪ ಕ್ಷಮಿಸಿ. ನೋಡಿ, ಕೃಷ್ಣ ವಿಷಯದಲ್ಲಿ ನನಗೆ ಹೇಳಬೇಕಂತ ಹೇಳು ನನ್ನ ಮನಸ್ಸಲ್ಲಿ ಬಂತು. ಇದು ಕಂಸ, ಮಥುರಾ ರಾಜನಾಗಿದ್ದ ಕಂಸ ಮಥುರಾ ರಾಜ್ಯದಲ್ಲಿರುವಾಗ ಅವನ ತಂಗಿ ಅಂದ್ರೆ ಕಸಿನ್ ತಂಗಿ ದೇವಕಿ. ಆ ಕಂಸ ಬಹಳ ಒಂದು ಗ್ರೀಡಿ, ಆಶಯವನು. ಅವನು ಏನು ಮಾಡ್ದ, ದೇವಕಿಯ ಮದುವೆಯನ್ನು ನಮ್ಮ ವಸುದೈವನ ಹತ್ರ ಮಾಡಿಸ್ತಾನೆ. ವಸುದೈವ ಏನಂದ್ರೆ ಯಾದು ಕುಟುಂಬದ ಯಾದವ ಅಂತ ಹೇಳ್ತಾರೆ, ಯಾದು ಅಂತ ಹೇಳ್ತಾರೆ. ಇವನು ಕಂಸ ಮದುವೆ ಮಾಡಿಸಿದ್ದು ದೇವಕಿಯನ್ನು ಆಸೆಯಿಂದ ಅಂದ್ರೆ ಸ್ವಲ್ಪ ದೋಷಿಸುವಂತ. ಮದುವೆ ಮಾಡಿದ ಮೇಲೆ ಈ ಕಂಸ ರಥದಲ್ಲಿ ಅವರಿಗೆ ಕೊಡುಗೆ ಅಂದ್ರೆ ಬಹುಮಾನ ಅದೆಲ್ಲ ಹಾಕಿ ಹೋಗ್ತಾನೆ ಕೊಡ್ಲಿಕ್ಕೆ ಅಂದ್ರೆ ಮದುವೆ ಆದವರಿಗೆ. ಆದರೆ ನಡುವು ರಸ್ತೆಯಲ್ಲಿ ಹೋಗುವಾಗ ಅಲ್ಲಿ ಒಂದು ಇದು ಕೇಳ್ತದೆ, ಏನಂತಾರೆ, ಧ್ವನಿ ಕೇಳ್ತದೆ. ಧ್ವನಿ ಅಂದ್ರೆ ವಾಣಿ ಕೇಳ್ತದೆ. ಆಕಾಶವಾಣಿ ಅಲ್ಲ, ಸ್ವರ್ಗದಿಂದ ಬಂದ ವಾಣಿ ಅದು. ಎಂತ ವಾಣಿ ಬರ್ತದೆ. ಅದು ಹೇಳ್ತದೆ, ದೇವಕಿಯ 8ನೇ ಮಗೆಯಿಂದ ನಿನಗೆ ಸಾಯಲಿಕ್ಕೆ ನಿನ್ನ ಸಾವು ಖಂಡಿತ ಅಂತ. ಆವಾಗ ಈ ಕಂಸನಿಗೆ ಬೇಜಾರಾಗ್ತದೆ. ಕಂಸ ಏನು ಮಾಡ್ತಾನೆ, ದೇವಕಿ ಮತ್ತೆ ವಸುದೇವನನ್ನು ಮಥುರಕ್ಕೆ ತಂದು ಸೆರೆಮನೆಯಲ್ಲಿ ಹಾಕ್ತಾನೆ. ಆದರೆ ಕಂಸನ ಮನಸ್ಸಿನಲ್ಲಿ ಏನಿತ್ತಂತ ದೇವಕಿಯನ್ನೇ ಕೊಲ್ಲಿಕ್ಕೆ ಮನಸ್ಸಿತ್ತು ಅವನಿಗೆ. ಆದರೆ ವಸುದೇವ ಹೇಳ್ತಾನೆ, ನನ್ನ 8 ಮಕ್ಕಳು ಹುಟ್ಟಿದ ಕೂಡಲೇ ನಿನ್ನ ಕೈಯಲ್ಲೇ ಕೊಡ್ತೇನೆ ಅಂತ ಹೇಳಿ ಅವರಿಗೆ ಸೆರೆಮನೆಯಲ್ಲಿ ಹಾಕ್ತಾರೆ. ಸೆರೆಮನೆಯಲ್ಲಿ ಹಾಕುವಾಗ ಗೊತ್ತುಂಟು, ಅಲ್ಲೆಲ್ಲ ಚೈನು ಬೀನು ಬಿಸಾಡಿ ಇದು ಹಾಕಿ ಬೀಗ ಎಲ್ಲ ಹಾಕಿ ಕಾವಲ್ದವರು ಇರ್ತಾರೆ. ಅದು ದೇವಕಿಗೆ 1 ಮಗು, 2 ಮಗು, 3 ಮಗು, 4, 5, 6 ಮಗು ಆಯಿತು. 6 ಮಕ್ಕಳನ್ನು ಅವನು ಕಂಸ ಕೊಂದ. ಈಗ 7ನೇ ಮಗುವಾಗುವಾಗ
ದೇವರದೇ ಅನುಗ್ರಹ ಇತ್ತು. ಆ 7ನೇ ಮಗು ಅವಳು ಗರ್ಭವತಿ ಆಗುವಾಗಲೇ ಆ ಗರ್ಭವನ್ನು ದೇವರು ರೋಹಿಣಿ ಅಂದರೆ ವಸುದೈವನ ಮುಂಚಿನ ಹೆಂಡತಿಯ ಗರ್ಭದಲ್ಲಿ ಇಟ್ಟರು. ಅದು 7ನೇ ಮಗು ಆದದ್ದು ಉಳಿಯಿತು. ಈಗ 8ನೇ ಮಗು ಗರ್ಭವತಿ ಆದರೂ 8ನೇ ಮಗು, ಅದು 8ನೇ ಮಗು ನಿಮ್ಗೆ ಗೊತ್ತುಂಟು ಯಾರಂತ? 8ನೇ ಮಗು ಯಾರಂತ ಗೊತ್ತುಂಟಂದ್ರೆ ಅದು ವಿಷ್ಣುವನ ಅವತಾರ, 8ನೇ ಅವತಾರ. ನಿಮಗೆ ಗೊತ್ತಿರ್ಬೋದು ದಶಾವತಾರ ಅಂದರೆ ಏನು ಗೊತ್ತಿರ್ಬೋದು, ಇಲ್ಲಿ ನನ್ಗೆ ಗೊತ್ತಿಲ್ಲ, ನಾನು ಇಲ್ಲದ್ರು ದಶಾವತಾರ ಹೇಳ್ತೇನೆ ನಿಮಗೆ. ಮತ್ಸ್ಯ, ಕೂರ್ಮ, ವರಹ, ನರಸಿಂಹ, ವಾಮನ, ಪರಶುರಾಮ, ರಾಮ, ಕೃಷ್ಣ, ಬುದ್ಧ, ಕಲ್ಕಿ. ಇದು ಕಲ್ಕಿ ಹೆಸರು ಬರಲಿಲ್ಲವೇನು? 8ನೇ ಅವತಾರ, ಇನ್ಕಾರ್ನೇಷನ್ ಅಂತ ಹೇಳ್ತಾರೆ. ಅದು ಹುಟ್ಟುವಾಗ 8ನೇದು ಏನು ಹೇಳ್ತಾರೆ, ಅದು ಡೆಲಿವರಿ ಆಗುವಾಗ ರಾತ್ರಿ 12 ಗಂಟೆ ಬಹಳ ಭಯಂಕರ ಇದು ಸಿಡಿಲು, ಗುಡುಗು, ಮಿಂಚು ಎಲ್ಲ ಕತ್ತಲೆ ಆಗುವಾಗ ಆಯಿತು. ಅಷ್ಟೊಂದು ಈ ವಿಷ್ಣು ಅವರಿಗೆ ವಾಸುದೇವನಿಗೆ ಪ್ರತ್ಯಕ್ಷ ಹೋಗ್ತಾನೆ, ಹೇಳ್ತಾನೆ ಇವಾಗ ನೀನು ನಿನ್ನ ಮಗುವನ್ನು ಹಿಡ್ಕೊಂಡು ಹೋಗಬೇಕು. ಎಲ್ಲಿ? ಯಮುನಾ ನದಿ ದಾಟಿ ಗೋಕುಲಕ್ಕೆ ಹೋಗಬೇಕು ಅಂತ ಹೇಳಿ ಅವನು ವಿಷ್ಣು ಮಾಯವಾಗ್ತಾನೆ. ಆದರೆ ಮಾಯವಾಗುವ ತನಕ ಇವರ ಕಟ್ಟಿದ ಎಂತ ಕರ್ಬದ್ದು ಚೈನೆಲ್ಲ ತುಟ್ಟಾಗಿ ಸೆರೆಮನೆಯ ಬಾಗಿಲು ಓಪನ್ ಆಗಿ ಎಲ್ಲ ಕಾವಲುವರು ಮೂಚು ಹೋಗಿ ಬಿಡ್ತಾರೆ. ಆ ವಿಷ್ಣು ಹೇಳಿದ ಪ್ರಕಾರ ಈ ಕೃಷ್ಣನನ್ನು ಬುಟ್ಟಿಯಲ್ಲಿ ಹಾಕಿ ನಮ್ಮ ವಸುದೈವ ಹೋಗ್ತಾರೆ, ಯಮುನಾ ನದಿ ಕ್ರಾಸ್ ಮಾಡ್ತಾರೆ, ಗೋಕುಲಕ್ಕೆ ಹೋಗ್ತಾರೆ. ಗೋಕುಲಕ್ಕೆ ಹೋಗಿ ಅಲ್ಲಿ ನಂದ ಮತ್ತೆ ಯಶೋಧ ಅವರಿಗೊಂದು ಹೆಣ್ಣು ಮಗುವಾಗಿತ್ತು. ಇವರು ಆ ಹೆಣ್ಣು ಮಗುವನ್ನು ತನ್ನ ಬುಟ್ಟಿಯಲ್ಲಿ ಹಾಕಿ ಈ ಕೃಷ್ಣನ್ನು ಯಶೋಧನ ಬುಟ್ಟಿಯಲ್ಲಿ ಹಾಕಿ ಹೋಗ್ತಾರೆ. ನಂತರ ಅದಕ್ಕೆ ಹೇಳುದು ಜನ್ಮ ಕೊಟ್ಟದ್ದು ದೇವಕಿ, ಸಾಕಿದ್ದು ಯಶೋಧ. ನಂತರ ಅಲ್ಲಿ ಗೋಕುಲದಲ್ಲಿ ಕೃಷ್ಣ ದೊಡ್ಡದಾಗ್ತಾನೆ. ಇದು ಯಾಕೆ ಹೇಳಿದ್ರೆ ಮಕ್ಕಳಿಗೆ ತಿಳಿಸಬೇಕು, ನೀವು ತಂದೆ ತಾಯಿಯವರು ಮಕ್ಕಳಿಗೆ ತಿಳಿಸು, ಕೃಷ್ಣ ಖಾಲಿ ವೇಷ ಆಗಿದ್ರೆ ಸಾಕಾಗದು. ಅಲ್ಲಿಂದ ನಂತರ ನಿಮಗೆ ಕೃಷ್ಣ ವಿಷಯ ಗೊತ್ತುಂಟು. ಕೃಷ್ಣ ಮಾಕಂಚೂರು, ಖಾನ, ಗೋವುಗಳ ಮೇಲೆ ಪ್ರೀತಿ, ಗೋಪಾಲ ಹೆಚ್ಚು ಹೆಸರುಂಟು. ಆದುದರಿಂದ ಅಷ್ಟಮಿಯಾಗ ಅವನು ಮೊಸರು ಎಲ್ಲ ಕದ್ದು ತಿಂತಿದ್ದ. ಅದಕ್ಕೋಸ್ಕರ ಮೊಸರು ಹುಡುಕೆ ಅಂತ ಹೇಳ್ತಾರೆ. ನಿಮ್ಗೆ ಗೊತ್ತುಂಟು, ಮೇಲೆ ಇದು ಏನಂತ ಕಟ್ಟಿ ಅದೆಲ್ಲ ತುಂಬ ಮಾಡ್ತಾರೆ. ಇದು ಯಾಕೆ ಹೇಳಿದೆನೆಂದ್ರೆ ಇವತ್ತು ಮುದ್ದು ಕೃಷ್ಣ ಸ್ಪರ್ಧೆಯಾಗ ಈ ನಿಮಗೆ ಗೊತ್ತಿರಬೇಕು. ಮತ್ತೊಂದು ವಿಷಯ ಹೇಳ್ತಾನೆ ಅಂದರೆ ಎಲ್ಲರಿಗೂ ವೇದಿಕೆಯಲ್ಲಿದ್ದರೂ ತಿಳಿಯಬೇಕು. ಕೃಷ್ಣನ ಅವಸಾನ ಅಂದರೆ ಸತ್ತದ್ದು ಕ್ರಿಸ್ತಪೂರ್ವ 3102 ವರ್ಷದಲ್ಲಿ. ಎಷ್ಟು? ಕ್ರಿಸ್ತಪೂರ್ವ 3102ರಲ್ಲಿ ಕೃಷ್ಣ ತೀರಿಹೋದ, ಅವಸಾನವಾಯಿತು. ಆವಾಗ ದ್ವಾಪರ ಯುಗ ಮುಗಿಯಿತು. ದ್ವಾಪರ ಯುಗ ಮುಗಿದು ಕಲಿಯುಗ. ನಾವೀಗ ಎಲ್ಲ ಕಲಿಯುಗದವರು, ಈಗ ಕಲಿಯುಗ. ಕೃತ, ತ್ರೇತ, ದ್ವಾಪರ, ಕಲಿ. ಕೃತದು ಯಾರು ಗೊತ್ತಾಗ ಸತ್ಯಯುಗ, ಆದರೆ ತ್ರೇತಾಯುಗ ರಾಮದ್ದು ಮತ್ತೆ ದ್ವಾಪರ ಯುಗ ಇದು ಪಾಂಡವರದು ಕೃಷ್ಣದ್ದು ಗೊತ್ತು, ಬೇರೆ ಎಲ್ಲ ಗೊತ್ತಿಲ್ಲ. ಇವಾಗ ಈ ತುಳುನಾಡ ವೇದಿಕೆ ನನಗೆ ಎಲ್ಲ ಗೊತ್ತಾದದ್ದು 2017ರಲ್ಲಿ ಒಂದು 5-6 ವರ್ಷ ಆಯಿತು. ಅದು ಗುರ್ತಾದ ನಂತರ ಒಳ್ಳೆ ಕೆಲಸ ಮಾಡ್ತಾರೆ ಅಂತ ನಾನು ಇಲ್ಲಿ ಬಂದೆ. ನೋಡಿ, ಯಾವಾಗಲೂ ನೋಡಿ, ಒಂದು ರಕ್ಷಣಾ ವೇದಿಕೆ ಅಂದರೆ ರಕ್ಷಣೆ. ಒಂದು ಪೊಲೀಸ್ ಇದ್ದಾರೆ ಇಲ್ಲಿ, ಆದರೆ ಪೊಲೀಸರು ರಕ್ಷಣೆ ಮಾಡುವುದು ಸರಿ ಉಂಟು, ಅದು ಅಷ್ಟು. ಆದರೆ ಇವರು ಯಾರಿಗೆ ಅನ್ಯಾಯ ನ್ಯಾಯ ಕೊಡಿಸ್ತಾರೆ, ಅದು ಮುಖ್ಯ. ಅದರಿಂದ ಮಕ್ಕಳಿಗೆ ಹೇಳುವುದೇನೆಂದರೆ, ನೋಡಿ, ಮಕ್ಕಳಿಗೆ ಯಾವುದೂ ಒಂದು ಕೆಲಸ ಮಾಡದಂತೆ ಪರಿಶ್ರಮ ಮಾಡಬೇಕು. ಅದಕ್ಕೆ ಭಗವದ್ಗೀತೆಯಲ್ಲಿ ಏನು ಹೇಳ್ತಾರೆ? ಕರ್ಮಣ್ಯೇ ಮಾಧಿಕರಸ್ತೆ ಮಾ ಫಲೇಸು ಕದಾಚನಂ. ಅರ್ಥಾತ್ ಕರ್ಮ ಮಾಡುದು ನಿನ್ನ ಅಧಿಕಾರ ಮತ್ತು ಕರ್ತವ್ಯ, ಫಲಾಪೇಕ್ಷಿಸಬಾರದು. ಈಗ ನೀವೆಲ್ಲರೂ ಪರಿಶ್ರಮ ಮಾಡಿದ್ದೀರಿ, ಆದರೆ ನೀವು ಮಾಡಿದ ಪರಿಶ್ರಮಕ್ಕೆ ಫಲ ಸಿಕ್ಕೇ ಸಿಗ್ತದೆ. ಯಾರಾದರೂ ಫಸ್ಟ್ ಸೆಕೆಂಡ್ ಬರ್ಬೋದು, ಆದರೆ ಎಲ್ಲರಿಗೂ ಸಿಗ್ತದೆ. ಅದರಿಂದ ನೋಡಿ, ನಾವೆಲ್ಲ ಸಣ್ಣದಿರುವಾಗ ನಮಗೆ ಬಹಳ ಕಷ್ಟ. ತಾಯಿ ತಂದೆಯವರು ಹೊಡಿತಿದ್ರು, ಶಾಲೆಯಲ್ಲಿ ಗುರುಗಳು ಹೊಡಿತಿದ್ರು, ಚರ್ಚಿಗೆ ಹೋದ್ರೆ ನಮ್ಮ ಫಾದರ್ ಹೊಡಿತಿದ್ರು.
ಏನಾದರೂ ಮಸ್ತಿ ಅನ್ಯಾಯ ಮಾಡಿದ್ರೆ ಊರಿನವ್ರು ಹೊಡಿತಿದ್ರು, ಯಾರು ಮಾತಾಡ್ತಿರಲಿಲ್ಲ. ಒಳ್ಳೇದಾಯ್ತು ಬುದ್ಧಿಗೆ ಅಂತ. ಇವಾಗ ಮಕ್ಕಳಿಗೆ ತಾಯಿ ತಂದೆ ಹೊಡಿಲಿಕ್ಕೆ ಅಧಿಕಾರ ಇದೆ, ಟೀಚರಲ್ಲಿ ಹೊಡೆಯುವುದು, ಹೊರಗಿನವರಲ್ಲಿ ಹೊಡೆಯುವುದು. ಅದಕ್ಕೆ ನಮ್ಮ ಕಾಲದಲ್ಲಿ ಹೇಳ್ತಾರೆ, ಪಿತ್ರಾಭಿತಾಡಿತ ಪುತ್ರಂ ಶಿಷ್ಯಾಸ್ತು ಗುರು ಶಿಕ್ಷಿತಂ ಶಿಷ್ಯಾಸ್ತು ಗುರು ಶಿಕ್ಷಿತಂ ಘನಹತಂ ಸ್ವರ್ಣ ಚ ಜಾಯತೆ ಜನಮಂಡನಂ. ಅರ್ಥಾತ್ ತಂದೆಯಿಂದ ಪೆಟ್ಟು ತಿಂದ ಮಗ, ಗುರುವಿನಿಂದ ಶಿಕ್ಷೆಗೊಳಗಾದ ಶಿಷ್ಯ, ಸುತ್ತಿಗೆಯಿಂದ ಬೆಳೆದ ಬಂಗಾರ ಪ್ರಪಂಚದಲ್ಲಿ ಯಾವಾಗಲೂ ಮೆಲುಗುತ್ತದೆ. ಅಂಥವ್ರು ನಾವು. ಆದರೆ ಈಗಲೂ ನಾನು ಒಂದು ವಿಷಯ ಹೇಳ್ತೇನೆ, ಟೀಚರ್ ಆಗಲಿ ತಂದೆ ತಾಯಿ ಆಗಲಿ ಪೆಟ್ಟು ಕೊಡಬೇಕು, ಎಲ್ಲಿ ಕೊಡಬೇಕು, ಹೇಗೆ ಕೊಡಬೇಕು, ಖಾಲಿ ನೋವಾಗಿ ಹೆದರಿಕೆಗೆ, ಕೈಕಾಲು ತುಂಡು ಮಾಡ್ಲಿಕ್ಕಲ್ಲ, ರಕ್ತ ಬೆದರಿಗಲ್ಲ. ಇವಾಗ ಕೆಲವು ಟೀಚರ್ನವರು ಸೈಕೋ ಏನೇನೋ ಮಾಡಿಬಿಡ್ತಾರೆ. ಹಾಗೆ ಮಾಡಿದ್ರೆ ತಾಯಿ ತಂದೆಗಳಿಗೂ ಬೇಸರಾಗ್ತದೆ, ಆಗುದಿಲ್ಲ. ಈಗ ಏನೇ ಆಗಲಿ ಅದು ಏನು ಹೇಳ್ತಾರೆ, ಜನರೇಷನ್ ಗ್ಯಾಪ್ ಅಂತ ಹೇಳ್ತಾರೆ. ನಮ್ಮ ಜನರೇಷನ್ ಬೇರೆ, ಈಗಿನ ಜನರೇಷನ್ ಬೇರೆ. ನಮಗೂ ಕಷ್ಟ ಆಗ್ತದೆ. ಅದು ವಿ ಕೆನಾಟ್ ಚೇಂಜ್ ದ ವರ್ಲ್ಡ್, ವಿ ಹ್ಯಾವ್ ಟು ಚೇಂಜ್ ಅಕಾರ್ಡಿಂಗ್ ದ ವರ್ಲ್ಡ್. ನಾವು ಬದಲಾಗಬೇಕು, ಬೇರೆ ಏನು ಉಪಾಯ ಇಲ್ಲ. ಅದರಿಂದ ಇವತ್ತು ನಿಮ್ಮ ಸೇರಿದ ಎಲ್ಲರಿಗೂ ನೋಡುವಾಗ ಬಹಳ ಸಂತೋಷವಾಗ್ತದೆ. ಮುದ್ದು ಕೃಷ್ಣನ ಈ ಕಾಂಪಿಟೇಷನ್ ಸ್ಪರ್ಧೆಗೆ ಒಳಗಾದ ನಿಮಗೆಲ್ಲರಿಗೂ ಮಕ್ಕಳಿಗೆಲ್ಲ ನೋಡುವಾಗ ಬಹಳ ಸಂತೋಷ ಆಗ್ತದೆ. ಇನ್ನು ನಾನು ಹೆಚ್ಚು ಏನು ಹೇಳ್ತಾರೆ ಅಂದರೆ, ಮುತ್ತು ಕಳೆದರೆ ಸಿಗಬಹುದು, ಹೊತ್ತು ಕಳೆದರೆ ಸಿಗಲಾರದು. ಅದರಿಂದ ಈ ಸಮಯದಿಂದ, ಈ ಕ್ಷಣದಿಂದ ಇಲ್ಲಿ ಸೇರಿದ ನಿಮ್ಮೆಲ್ಲರ ಬಾಳು ಬಂಗಾರವಾಗಲಿ ಅಂತ ಹಾರೈಸುತ್ತಾ ನನ್ನ ಈ ಎರಡು ಮಾತುಗಳಿಗೆ ವಿರಾಮ ಕೊಡ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ತುಳುನಾಡ ರಕ್ಷಣೆ. ಸುಂಬರೆಗೂ ಉಂಬೇರ್ನ ಒಂಜಿ ವೈಶಿಷ್ಟ್ಯದಾದ ಪಂಡ ಆರು ಕ್ರಿಶ್ಚಿಯನ್ ಜಾತಿಡು ಪುಟ್ಟುದುಂಡಲ ಆರೆಗೆ ನಮ್ಮ ಹಿಂದೂ ಸಂಸ್ಕೃತಿದ ಅವಲ ನಮ್ಮ ಹಿಂದೂ ಪುರಾಣ ಅವಡು, ನಮ್ಮ ಭಗವದ್ಗೀತೆದ ಬಗ್ಗೆ ಅವಡು ಆರೆಗೆ ಮಸ್ತ್ ನಾಲೆಜ್ ಉಂಡು. ಅಂಚಿತಿನಿ ಜನಕ್ಕೂ ನಮ್ಮ ತುಳುನಾಡು ಉಲ್ಲೇರು ಪಂಡ ಅವು ನಮಕೊಂಜಿ ಹೆಮ್ಮೆ ದಯಪಂಡ. ನಮಕ್ ನಮ್ಮ ಜಾತಿದ ಬಗ್ಗೆನೇ ಅಥವಾ ನಮ್ಮ ಸಂಸ್ಕೃತಿದ, ನಮ್ಮ ಜಾತಿದ ಪುಟ್ಟಿದ ನಮ್ಮ ಸಂಸ್ಕೃತಿನ ಬಗ್ಗೆನೇ ನಮಕ್ ಕೆಲವರು ಗೊತ್ತಿಪ್ಪುಜ್ಜಿ. ಅಂಚಿತ್ತಿನಕಲು ಬೇತೆ ಜಾತಿದಾಕಲು ಅಥವಾ ಬೇತೆ ಧರ್ಮದಾಕಲು ನನೊಂಜಿ ಧರ್ಮದ ಬಗ್ಗೆ ಅಧ್ಯಯನ ಮಲ್ಪಿರು ಪಂಡ ಐಕ್ ನಮ್ಮ ಒಂಜಿ ಮಲ್ಲ ಹ್ಯಾಟ್ಸ್ ಆಫ್. ಅಂಚನೆ ನಮ್ಮ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸರಿಗಳ ಒಂಜಿ ಮಲ್ಲ ಹ್ಯಾಟ್ಸ್ ಆಫ್ ಕೊರ್ಕ. ನನ್ನ ನೆಕ್ಸ್ಟ್ ನಮ್ಮ ತುಳುನಾಡು ರಕ್ಷಣಾ ವೇದಿಕೆದ ಸ್ಥಾಪಕ ಗುರುಕಾರ್ಯನ ಯೋಗಿ ಶೆಟ್ಟಿ ಜಪ್ಪು ಉಂಬೇರು ನಮ್ಮ ಸಭೆಯನ್ನು ಉದ್ದೇಶಿಸಿದ ಒಂದು ರೆಡ್ ಪಾತ್ರ ವೇದಿಕೆದ ಮುದ್ದುಕಿಷ್ಟ ಫೋಟೋ ಆನ್ಲೈನ್ ಕಾಂಪಿಟೇಷನ್ ಬೊಕ್ಕ ಚಿತ್ರಕಲಾ ಸ್ಪರ್ಧೆದ 2022 ಒಂಜಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಮ್ಮ ಪೂರ ಉಲ್ಲ ಯಾನ್ ಜಾಸ್ತಿ ಪಾತ್ರ ಬೋಪುಜಿ ದೇಪಣ್ಣ ನಮ್ಮ ಜೋಕ್ಲೆಗೆ ಒಂಜಿ ಅಕ್ಲೆಗೆ ಒಂಜಿ ಆಶೆಡ್ ಉಳ್ಳರೆ ಎಂಗ್ಲೆ ಒಂಜಿ ಪಾರ್ಟಿಸಿಪೇಟ್ ಮಂತದ ಒಂಜಿ ಸರ್ಟಿಫಿಕೇಟ್ ತಿಕ್ಕೊಂದು ಪಂಡದ ಒಂಜಿ ಬಾರಿ ಸಂತೋಷ ದೇಪಣ್ಣ. ಎಲ್ಲೆಡು ಪುನಗ ಎಂಗ್ಲ ಶಾಲೆ ಪೋನಾಗ ಬಾರಿ ಆಶೆ ದೇಪಣ್ಣ ಏಪೋರ ಎಂಗ್ಲೆಗೆ ಸರ್ಟಿಫಿಕೇಟ್ ಕೊರ್ಪುಜೆ ಬಂದು ಅವು ಎಂಚಿನ ಸ್ಪೋರ್ಟ್ಸ್ ಆಂಡ್ರ ಪಂಡ ಎಂಗ್ಲ ಬಾರಿ ಮಲ್ಲ ವಿಷಯ. ಆಡ ಇತ್ತ ಈ ಜೋಕ್ಲೆಗ್ಲ ಬಾರಿ ಇಂಪಾರ್ಟೆಂಟ್ ಯಾನ್ ಅಂಚದ ಪ್ರಗ ಜಾಸ್ತಿ ವಿಷಯ ಪನ್ಪುಜಾನ್. ಬಟ್ ಇನ್ನು ಎಂಗ್ಲ ವೇದಿಕೆ ಇತ್ತಿನಂಚಿನ ಎಂಗ್ಲನ ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಆರು ದುಬೈ ಬೈದರು. ಅಂಚನೆ ಎಂಗ್ಲನ ಜ್ಯೋತಿಕಾ ಮೇಡಮ್ ಉಳ್ಳರು ಎಂಗ್ಲನ ಅಂಚನೆ ಮಹೇಂದ್ರನ್ ಉಳ್ಳರು ಕಾರ್ಮಿಕದ ಕಲ್ಲುಟಿ ಪಂತ ಪಿಕ್ಚರ್ ದೆತ್ತದ ಒಂಜೈತೆ ಪ್ರೊಡ್ಯೂಸರ್ ಐನ ಅಂಚೆ ಎನ್ನ ಒಂಜಿ ಆತ್ಮೀಯರ ಐನ ಅಂಚನ ವಿವೇಕಾನಂದ ರಾವ್ ಅಂಚನೆ ಎನ್ನ ಆತ್ಮೀಯ ಸಹೋದರಿ ಎನ್ನ ಆಶಕ ಉಳ್ಳರು ಅಂಚನೆ ಗೀತಕ ಉಳ್ಳರು ಎಂಗ್ಲ ರಾಧಿಕಾ ಮೇಡಮ್ ಇಲ್ಲ ಕಾವೇರಿ ಆಂಬುಲೆನ್ಸ್ ಪಂಪಿನ ಒಂಜಿ ಸಂಸ್ಥೆಯನ್ನು ಕಟ್ಟದಾರ ಒಂಜಿ 13-14 ಆಂಬುಲೆನ್ಸ್ ಉಂಡು ಆರು ಉಳ್ಳರು ಎಂಚ ಎನ್ನ ಹರಿಶನ್ ಉಳ್ಳರು ಎನ್ನ ಯೋಗದ ಅಧ್ಯಕ್ಷರು ಎನ್ನ ಒಂಜಿ ಸಹೋದರ ಪ್ರಶಾಂತ್ ಭಟ್ ಕಡಬ ಉಳ್ಳರು ఒక ವೇದಿಕೆ ಪೂರ ಎನ್ನ ಅಕ್ಕನಕುಲ ಎನ್ನ ಪಲಾಯನಕುಲೆ ಇನಿ 13 ವರ್ಷ ತುಳುನಾಡು ದಾದ ಮಂತ್ರ ಬಗ್ಗೆ ಐತ ಬಗ್ಗೆ ಪ್ರಶಾಂತ್ ಪಂಡೇರ್ ಒಂಜಿ ಅವಾರು ಪಂಡಿನ ಕಾಲ ಒಂಜಿ 5% ಮಾತ್ರ 95% ಪನ್ಪುನ ಮಸ್ತ್ ಉಂಡು ವಿಷಯ. ಆಡ ಎಂಗ್ಲ ಉದ್ದೇಶ ಪಂಡ ಸಮಾಜಡ್ ಒಂಜಿ ಸಂಘಟನೆ ಕಟ್ಟುನ ಮುಖ್ಯತ್ತು ಸಂಘಟನೆ ಜನಗಳಿಗೆ ಸಹಾಯ ಆವಡು ದಯಪಂಡ ಒಂಜಿ ಸಂಘಟನೆ ಕೇವಲ ಉದಗದ ಕೊಪ್ಪೆರವಲ್ಲಿ ಸಂಘಟನೆ ಪೆರರು ರಾಜಕೀಯ ಪಕ್ಷದ ಪೆರರು ಅವು ಒಂಜಿ ಸರ್ಕಾರ ಬೊಕ್ಕ ಜನಗಳ ಮಧ್ಯದ ಒಂಜಿ ಸೇತುವೆ ವ್ಯಾಪಾರ ಕೆಲಸ ಅನ್ಬೋದು ದಯಪಂಡ ನಮ್ಮ ಪ್ರತಿಯೊರ್ಲ ಒಂಜಿ ಎಲ್ಲೇ ಬಾಲೆ ಒಂಜಿ ಚಾಕ್ಲೇಟ್ ತಿನ್ಪುನ ದಿಂಚ ಒಂಜಿ ಪ್ರತಿಯೊಂದು ನಮ್ಮ ಡ್ರೆಸ್ ಬಾರ್ಡ್ ಆದ ಪ್ರತಿಯೊಂದು ವಿ ಆರ್ ಟ್ಯಾಕ್ಸ್ ಪೇಯರ್ ನಮ್ಮ ಪ್ರತಿಯೊಂದು ಟ್ಯಾಕ್ಸ್ ಕಟ್ಟುವ ದಯಪಂಡ ಈ ಟ್ಯಾಕ್ಸ್ ನಮ್ಮ ರಿಟರ್ನ್ ಅದು ನಮಗೆ ತಿಕ್ಕೋಡು ಬಂದು ಆಂಡ ಅವಿನಿ ಅವು ಹೊಂದಿಜ್ಜಿ ದಯಪಂಡ ಅವು ಏತೆ ಕೆಲವೇ ಜನಗಳನ್ನ ಒಂಜಿ ಜನಗಳನ್ನ ಕಿಸಗೆ ಸೇರುಂಡು ಆಂಡ ಅವೇನು ಪಾತ್ರೆ ಏರ್ ಪಾತ್ರೆ ಪ್ರತಿಯೊಂದು ಪಾತ್ರೆ ದಯಪಂಡ ಪ್ರತಿಯೊಂದು ಬಾಬಾ ಕೆಲಸ ಪುಂಡು
ಅಕ್ಲನ ಜಾಬ್ ಪುಂಡು ಅಕ್ಲ ಬೇತೆ ಬೇತೆ ವಿದ್ಯಾರ್ಥಿ ಜೀವನ ಪುಂಡು ಅಕ್ಲು ಅಂಜ ಇಡೀ ಪೊರ್ತು ಸಮಾಜ ಕೊರ್ರಾಪಜಿ ಅಂಜೆ ಸಂದರ್ಭ ಸಂಘಟನೆ ಪಂಪಿನಿತ್ತಂಡ ಅಕ್ಲನ ಪ್ರತಿನಿಧಿ ಅದು ಹೋರಾಟ ಮನ್ಪೇರು ಒಂದು DC ಆಫೀಸ ಮತ್ತು ಓಲೋಲು ಸಂಸದ ವಿರುದ್ಧ ಒಂದು ಹೋರಾಟ ಮನ್ಪೇರ ಅಪ್ಪಗ ಪಾತ್ರೆಯನ್ನು ಒಂದು ಸಂಘಟನೆ ಅಗತ್ಯಪುಂಡು ತುಳುನಾಡು ರಕ್ಷಣಾ ವೇದಿಕೆ ಇನಿ 13 ವರ್ಷದಿಂದ ಸುಮಾರು 80 ಜಾಸ್ತಿ ಕಾರ್ಯಕ್ರಮ ಅಂತದ ಕೇವಲ ಒಂದು ಹೋರಾಟ ಬಂದತ್ತು ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ಆದಿಪ್ಪೇರರು ಒಂದು ನಮ್ಮ ನೇತ್ರದಾನ ಶಿಬಿರ ಆದಿಪ್ಪೇರರು ಎಂಗ್ಲನ ಒಂದು ಆರೋಗ್ಯ ಶಿಬಿರ ಆದಿಪ್ಪೇರರು ಅಂಚನೆ ಬೆತೆ ಬೆತೆ ಒಂದು ಜಪ್ಪು ಮಕ್ಕಳು ಪಡ್ಪೋನ ಬಾರಿ ಮಲ್ಲ ರೋಡ್ ತುಯರ್ತಿಕ್ಕಲು ನಮ್ಮ ತೂಪ ಭಾರಿ ಶೋಕದ ರೋಡ್ ಆತನ ಬಟ್ ಆಯ್ತಾ ಪಿರೋಡು ನಮ್ಮ ತುಳುನಾಡು ರಕ್ಷಣೆ ಕಾರ್ಯಕರ್ತರನ್ನ ಬಂಗ ಉಂಡು ನಮ್ಮ ಇನಿಶ್ ಭಾರಿ ಶೋಕದ ಪಪ್ಪ ಇನ್ನು ಅಲ್ಪ ರೈಲ್ವೆ ಗೇಟ್ ಪೋನಾಗ ಪಾಠ ಬಾರಿ ಬಂಗಾದಿತ್ತು ಇನ್ನು 47 ಕೋಟಿ ಪಾಸ್ ಆದ ಐ ಕಾರಣ ಬಂದ ತುಳುನಾಡು ರಕ್ಷಣಾ ವೇದಿಕೆ ಇನ್ನು ಜಪ್ಪು ಮಾರ್ಕೆಟ್ ಪಾಪ ಪೊಂಜೋಲು ಕೊಡೆಪ ತಂದು ಒಂಜಿ ಮೀನು ಮಾರು ನಿತ್ಯರು ಲೇಪನ ಅಂತ್ಯ ಸಂದರ್ಭ ಜ್ಯೋತಿಕ ಮೇಡಮ್ ಗೊತ್ತು ಎಂಕುಲು ಅವಳು ಅಲ್ಪದ ನಮ್ಮ ಮಗುವಿನ ಮಹಿಳೆಯರನ್ನ ಪರವಾದಿ ಹೋರಾಟ ಬಂದು ಇನ್ನು ಜಪ್ಪು ಮಾರ್ಕೆಟ್ ಶೆಡ್ ಆತಳು ಇನ್ನು ಕದ್ರಿ ಮಾರ್ಕೆಟ್ ನಿರ್ಮಾಣ ಉಂಟು ಆ ಕದ್ರಿ ಮಾರ್ಕೆಟ್ ಒಂದು ತೋರಣ ಸಂದರ್ಭ ಅಗ್ಲ ಪರವಾದಿ ಹೋರಾಟ ಬಂದು ತುಳುನಾಡು ರಕ್ಷಣಾ ವೇದಿಕೆ ಅಲ್ಪ ಎಂಗ ಅಪ್ಪೆರಗಳಿಗೆ ಗೊತ್ತಾಪಡು ಅಲ್ಪ ಮಹಿಳೆಯರ ಕೇಂದ್ರ ಗೊತ್ತಾಪಡು ನಿಕ್ಲ ಇನ್ನು ಯಾರು ಕಾರಣ ಏರು ಮಾಡಿದೆ ಲೇಪನ ಅವು ಎಂಗೆ ಉದ್ದೇಶ ಬಂದ ಎಂಕ್ಲನ ಧ್ವನಿಯಾದ ಮಾತ್ರ ಕೆಲಸ ಮಾಡ್ಬಿಡಿ ಎಲ್ಲವೇನು ಮನ್ಪೋಡು ಎಂಗ ದಾಳು ಬೇಜರಿಜಿ ಅಲ್ಪಚ್ಚ ಕಾರ್ಪೊರೇಟ್ ರೋಡ್ ಮೇಯರ್ನ ಉದ್ಘಾಟನೆ ಮಾಡ್ಬೇಡಿ ಎಂಗ ಸಂತೋಷ ಬಟ್ ಆಂಡ ಜನಕ್ಲನ ಪರವಾದ ಅನ್ಯಾಯನಾಗಿ ಎಂಗ್ಲು ಹೋರಾಟ ಬಂದ ಇನ್ನು ಪುಂಜಲಗಟ್ಟಡಿನಿ ಅದು ಪೇರರು ಬೇತೆ ಬೇತೆ ವಿಷಯ ಅದು ಪೇರರು ಇನ್ನು ಬಾರ್ಶಿಪ್ ಆಡ್ದವಲಂಜೆ ನೂತ ಚಿಲ್ಲರ ಜನಕ್ಲೇನು ಕೆಲಸ ಎತ್ತಿನ ಸಂದರ್ಭದ ಅದು ಪೇರರು ಇನ್ನು ಎಂಗ್ಲಿನ ಕಂಚಿನ ಪ್ರತಿಮೆರುಂಡು ಬಾರಿ ಮಲಮಲ ಕಟೌಟದು ಒಂದಿಲ್ಲ ಕುಡ್ಲಾಡು ಆಂಡ 15 ವರ್ಷ ದುಮ್ಮು ಕೆದಂಬಾಡಿ ರಾಮೇಗೌಡ ಪಂಡ ಏರಿಲ್ಲ ಗೊತ್ತುಜ್ಜಿ ಆಲ್ಮೋಸ್ಟ್ ಜನಕ್ಕೆ ಗೊತ್ತಜ್ಜಿ ಕೆದಂಬಾಡಿ ರಾಮೇಗೌಡ ಪಂಡ ಏರು ಮಂಗರಸ ಪಂಡ ಏರು ಉಳಿಕಂಜ ನಂಜಾಯ ಪಂಡ ಏರು ಪುಟ್ಟಬಸವ ಪಂಡ ಏರು ಆಯ್ತ ಬಗ್ಗೆ ಗೊತ್ತುಜ್ಜಿ ಬಾವುಟ ಗುಡ್ಡ ಗೊತ್ತುಂಡು ಬಾವುಟ ಫ್ಲಾಗ್ ಬಾರ್ಡ್ ಒಂಜಿ ಜಾಗ ಬಂದು ಅಣ್ಣ ಬಾವುಟ ಗುಡ್ಡದ ಇಷ್ಟಿದಾದ ಬಂದು ಗೊತ್ತಿಜ್ಜಂಡು 1937 ಇಸಬಿಡಿ ಏಪ್ರಿಲ್ 9 ನಮ್ಮ ಜನಕ್ಕಲು 100,000 ಜನಕ್ಕಲು ಒಂಜಿ ಸೇರಿದು ಒಂಜಿ ಬ್ರಿಟಿಷರ್ನ ಬಾವುಟ ತೀರ್ಥಪಾಡು ನಮ್ಮ ತುಳುನಾಡದ ಬಾವುಟನ್ನು ಏರ್ಪದಿನ ಅವೇನೇ ತುಳುನಾಡು ರಕ್ಷಣಾ ವೇದಿಕೆ ನಿರಂತರ 15 ವರ್ಷದಿಂದ ಪಾಡುದಿಲ್ಲ ಇನಿ ಬೇತೆ ಬೇತೆ ಜನಕ್ಕೆ ಸೇರಿದರು ಅಕ್ಕು ಇನಿ ಅವಳು ಒಂದು ಕಂಚಿನ ಪ್ರತಿಮೆ ನಿರ್ಮಾಣವನ್ನು ಕೆದಂಬಡಿ ರಾಮೇಗೌಡರನ್ನ ಇನಿ ಬೇತರಿಜ್ಜಿ ಬೇತಕುಲೈತ ಬಗ್ಗೆ ಉದ್ಘಾಟನೆ ಬಂದೊಂದಿಲ್ಲ ಸಂತೋಷ ಎಂಗ್ಲ ಉದ್ದೇಶದಾದ ಬಂಡ ಜನಕ್ಕೆ ಮುಟ್ಟೋಡು ಎಂಗ್ ಜನಗಳ ಪಂಚ ಬಂಡ ಎಂಗ್ಲಿಗೆ ಬೇತೆ ಬೇತೆ ಡಿಪಾರ್ಟ್ಮೆಂಟ್ ಉಪ್ಪುಡು ಹೆಲ್ತ್ ಡಿಪಾರ್ಟ್ಮೆಂಟ್ ಉಂಡು ಫುಡ್ ಡಿಪಾರ್ಟ್ಮೆಂಟ್ ಉಂಡು ಬೇತೆ ಬೇತೆ ಡಿಪಾರ್ಟ್ಮೆಂಟ್ ಉಂಟು ರೆವಿನ್ಯೂ ಡಿಪಾರ್ಟ್ಮೆಂಟ್ ಉಂಡು ಸ್ವಾಮಿ ಅಕ್ಲಿಗೆ ಸಂಬಳ ಉಪ್ಪುಡು ಅಕ್ಕಳಿಗೆ ಕೆಲಸ ಮಾಡ್ಕೊಡು ಆಂಡ ನಮ್ಮ ಉದ್ದೇಶದ ಬಂದ ನಮ್ಮ ಕ್ವಶನ್ ಮಾಡ್ಕೊಡು ಅಟ್ಲೀಸ್ಟ್ ಒಂಜಿ ಜನ ನಮ್ಮ ಎದುರು ಒಂದು ಸೈಪೇರು ಆಕ್ಸಿಡೆಂಟ್ ಆಂಡು ಕನಿಷ್ಠ ಪಕ್ಷ ನಮ್ಮ ಫೋನ್ ಬಂದ್ಬಿಡು ಅದೊಂದು ಸ್ವಾಮಿ ನಮ್ಮ ಫೋನ್ ಬಂದ್ಬುಗ ಹಿಂಗೆ ಒಂಜಿ ಆಕ್ಸಿಡೆಂಟ್ ಆಗ್ತದೆ 5 ಪಕ್ಕ ಫೋನ್ ಬಂದ ಕೆಲಸ ಮಂದಿ ಬೆಟ್ಟಿಗೆ ಆಂಬುಲೆನ್ಸ್ ಬರ್ಕೊಂಡು ಅವೇ ರಥ ಹೋಗ್ಪೇರು ವೆಲ್ನಾಕ್ ಹಾಸ್ಪಿಟಲ್ ರಥ ಅಡ್ಮಿಟ್ ಮಾಡ್ಪೇರು ಟ್ರೀಟ್ಮೆಂಟ್ ಮಾಡ್ಪೇರು ಪೂರ ಮಾಡ್ಪೇರು ನಮ್ಮದ ಖಾಲಿ ಜನಗಳ ಧ್ವನಿ ಆದಿಪ್ಪಿ ಕೆಲಸ ಮಾಡ್ಬೋದು ತುಳುನಾಡು ರಕ್ಷಣೆಗೆ ಅವೇ ವಿಷಯ ಜನಗಳಿಗೆ ಅನ್ಯಾಯದ ಧ್ವನಿ ಆದಿಪ್ಪಿ ಕೆಲಸ ಮಾಡ್ಬೋದಿಲ್ಲ ನಿಖಲ್ ಪೂರೆಲ್ಲ ಬೆಂಬಲ ಕೊರೋಡು ಇನಿ ನಮ್ಮ ಕುಡ್ಲಾ ತಂದೆ ಇನಿ ಬಾಂಬೆ ಅದಿಪ್ಪೇರು ಇನಿ ಕಾಸರಗೋಡು ಅದಪ್ಪೇರು ದುಬೈ ತಂದೆ ನಮ್ಮ ಸಂಘಟನೆ ಉಂಟು ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ನೇತೃತ್ವದ 45 ಕಮಿಟಿ ಉಂಟು ಅಂತನ ತುಳುನಾಡು ರಕ್ಷಣೆಗೆ ಅಂತಾರಾಷ್ಟ್ರೀಯ ಕಮಿಟಿ ಬಂದ ದುಬೈಲು ಉಂಟು ಸಲಾಲ ಬಂದಿರ ಮಸ್ಕತ್ತುಂಡು ಇನಿ ಬೇತೆ ಬೇತೆ ರೀತಿಯ ತುಳುನಾಡು ರಕ್ಷಣೆಗೆ ಇನಿ ನಿರಂತರವಾದ ಜನಗಳ ಧ್ವನಿಯಾದ ಕೆಲಸ ಮಾಡ್ಬಿಡು ಯಾನ್ ಜಾಸ್ತಿ ಪಾತ್ರ ಬೋಪುಜಿ ಅಂಡ ನಮ್ಮ ಇನಿ ಆನ್ಲೈನ್ ಕಾಂಪಿಟೇಷನ್ ಇಂಕಲ್ ಬಂತೊಂದುಲ್ಲ ಪಂಡ ಜೋಕ್ಲಿಗೆ ಒಂಜಿ ಆಸಕ್ತಿ ಪುಂಡು ನಮ್ಮ ಒಂಜಿ ಕಾಂಪಿಟೇಷನ್ ಮನ್ಪುಗ ನಮ್ಮೆಲ್ಲ ಜೋಕ್ಲಿಗೆ ಎಡ್ಡೆ ತೋಜೋ ಬಂದು ಇನಿ ನಿಖಿಲ ಜೋಕ್ಲಿನ ಆಶೀರ್ವಾದ ಮಂದಿರು ಇನಿ ಮುದ್ದುಕೆಷ್ಟ ಸ್ಪರ್ಧೆ ಸದಾ 73 ಜೋಕುಲು ಪಾರ್ಟಿಸಿಪೇಟ್ ಮಂದಿರು ಸುಮಾರು 1 ಲಕ್ಷ ಚಿಲ್ಲರ ಜನಕುಲು ಆನ್ಲೈನ್ ಮುಖಾಂತರ ಅಕ್ಲಿನ ಫೋಟೋ ತೂತೇರು ಅಕ್ಲ ಬ್ಲೆಸ್ಸಿಂಗ್ ಬಂದಿದ್ದಾರೆ ಪ್ರತಿಯೊಂದು ಒಂದು ಬಾಂಧವ್ಯ ಆಗ್ತದೆ ದಯಪಂಡ ಆನ್ಲೈನ್ ಕಂಟೆಸ್ಟ್ ಮುಖಾಂತರ ದಯಮಂದಿ ರೀತಿ ಬಂಡ ಅವಾಗ ಪ್ರತಿಯೊಂದು ಒಂದು ಸಂಬಂಧ ದೂರ ಸಂಬಂಧ ಆತೇರು ಈ ಆನ್ಲೈನ್ ಕಂಟೆಸ್ಟ್ ದಾದಲ ಬಂಡ ನೆರೆಕರದಾಗಲಿ ಪಾತ್ರೆಂಜಿನಕಲ್ಲ ನೆರೆಕರದಾಗಲಿ ಪಾತೇರುವೇರು ದೋಸ್ತಿನಕಲ್ಲ ಪಾತ್ರೆಂಜಿನ ದೋಸ್ತಿಗಳ ಪಾತೇರುವೇರು ದುಮ್ಮದ ಕ್ಲಾಸ್ಮೇಟ್ಸ್ ಫೋನ್ ಬಂದ್ಬೇರು ಎನ್ನ ಮಗಲು ಈ ಕಂಟೆಸ್ಟ್ ಬಂದವಲ್ಲ ನಿಖಲ್ ಓಟ್ ಮಾಡ್ಲೆ ಎನ್ನ ಒಂಜಿ ನೆರೆಕರದ ಪುಣ್ಣು ಇದೆಲ್ಲ ಓಟು ಮಾಡ್ಲೆ ಒಂಜಿ ಆನ್ಲೈನ್ ಲೈಕ್ ಕೊರ್ಲೆ ಬಂದು ಆ ಮೂಲಕ ಒಂಜಿ ಪರಸ್ಪರ ಪ್ರೀತಿಲ ಆಪಡು ಅಂಜದ ಪುನಗ ಏನ್ ಜಾಸ್ತಿ ಪಾತ್ರ ಹೋಗಿ ತುಳುನಾಡು ರಕ್ಷಣೆಗೆ ಇನ್ನಿತ ಕಾರ್ಯಕ್ರಮ ನಿಖಲ್ ಪೂರೆಲ್ಲ ಬೈದಾರು ಪೂರೆಲ್ಲ ಇನಿ ಸಾಕಾರ ಕೊಡ್ತಾರೆ ನನ್ನ ಮಿತ್ತಲ್ಲ ಎಂಗ್ಲ ಎಡ್ಡೆ ಕಾರ್ಯಕ್ರಮ ಅನ್ಬೋದು ಅಪ್ಪಡ ಇನ್ನಿತ ಚಿತ್ರಕಲಾ ಸ್ಪರ್ಧೆಗೆ ಎಂಗ್ ರಡ್ಡೆ ದಿನ ಮಂದಿನಿ ಜಾಸ್ತಿ ಜನಕ್ಕೆ ಪಾಪ ಪಾರ್ಟಿಸಿಪೇಟ್ ಮನ್ಪರ ಆತಿಜಿ ಈತ ಪಾತ್ರ ಅವಕಾಶಗಳು ನಿಖಲ ಸೊಲ್ಮ ಸಂಬಂಧ ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಭಾರತ್ ಜ್ಯೋತಿಕಾ ಜೈನ್ ಮಹೇಂದ್ರ ಕುಮಾರ್ ವಿವೇಕಾನಂದ್ ಅಂಚನೆ ಆಶಾ ಶೆಟ್ರೆ ರಾಧಿಕಾ ಮೇಡಮ್ ಅಂಚನೆ ಹರೀಶ್ ಶೆಟ್ರೆ ಬೊಕ್ಕ ಪೂರ ಈ ಸಂಘಟನೆದ ಪದಾಧಿಕಾರಿಲೆ ಅಂಚನೆ ವೇದಿಕೆದ ದುಂಬು ಕುಲ್ದಿನ ಅಂಚಿನ ಈ ಪುಟ್ಟು ಪುಟಾಣಿ ಜೋಕುಲೆ ಅಂಚನೆ ಸಹೋದರ ಸಹೋದರಿಯರ ಅಂಚನೆ ಮಾಧ್ಯಮ ಮಿತ್ರರೇ
ಇನ್ನಿತ ಒಂಜಿ ಕಾರ್ಯಕ್ರಮ ಈ ಮುದ್ದು ಕೃಷ್ಣ ಕಾರ್ಯಕ್ರಮ ಬಾರಿ ಒಂಜಿ ಪೊರ್ಲುಡು ನಡತೊಂದುಂಡು ಮೇ ಫಸ್ಟಾದ ಪನ್ಪುಣ ನಡ ಯಾನ ಈ ಯೋಗಿ ಶೆಟ್ರು ಜಪ್ಪು ಬೇರ್ನ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಪನೋಡಿ ದಯಪಂಡ ಆರು ಒಂಜಿ 24 ಗಂಟೆ ಕಾರ್ಗೆ ಚಕ್ರ ಕಟ್ಟದು ಬೇಲ ಮನ್ಪುನಂಚಿನ ಒಂಜಿ ವ್ಯಕ್ತಿ ಏಪತ್ತುಂಡಲ ಬಿಸಿ ಉಪ್ಪು ಪಂಡ ಸಮಾಜ ಸೇವೆಗೆ ಆರು ಒಂಜಿ ಪಂಡಿನಂಚಿನ ವ್ಯಕ್ತಿ ಸಂಘಟನೆನು ಬಾರಿ ಒಂಜಿ ಪೊರ್ಲುಡು ಮಲ್ತೊಂದುಲ್ಲೇರು ಎಂಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು ಆರ್ನ ಸಂಘಟನೆಡು ಎಂಕ್ಲು ಉಲ್ಲ ಪಂಡ್ರೆ ಎಂಕ್ಲೆಗ್ ಬಾರಿ ಒಂಜಿ ಹೆಮ್ಮೆ ಆವೊಂದುಂಡು ಆರು ಒರಿಯಾತ್ ಆರ್ನ ಇಡೀ ಟೀಮೇ ವರ್ಕ್ ಮಲ್ತೊಂದುಂಡು ಅಂಚೆ ಮಸ್ತ್ ಒಂಜಿ ಎಡ್ಡೆ ವಿಷಯ ಅವು ಐತ ಬಗ್ಗೆ ಮಸ್ತ್ ಜನ ಪಂಡೇರು ಅಂಚನೆ ಬೊಕ್ಕೊಂಚಿದಾದ ಪಂಡ ಇನಿತ ಈ ಕಾರ್ಯಕ್ರಮ ಜೋಕುಲು ಕಲ್ಲರ್ ಆದ್ ಪೂರ ಡ್ರಾಯಿಂಗ್ ಮಲ್ತೇರು ಐಟ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಪ್ರೈಸ್ ಪನ್ಪುನವು ಮುಖ್ಯ ಆತ್ ಜೋಕುಲು ಪಾರ್ಟಿಸಿಪೇಷನ್ ಮುಖ್ಯ ದಾದ ಪಂಡ ಈ ಕಲ್ಲರ್ ಬುಡ್ಪವನ ಒಂಜಿ ವಿಷಯಡು ಜೋಕುಲ್ನ ಬುದ್ಧಿ ಕೂಡ ವಿಕಸನ ಆಪುಲು ಕಲ್ಲರ್ ಇಡ್ಲ ಒಂಜೊಂಜೆ ಕಲ್ಲರ್ಗೆ ಒಂಜೊಂಜೆ ಸಂಕೇತ ಉಂಡು ಬೊಲ್ದು ಕಲ್ಲರ್ ಪಂಡವು ಮನುಷ್ಯನ ಮನಸ್ಸು ಕ್ಲೀನ್ ಶುದ್ಧವಾಯಿನ ಮನಸ್ಸು ಪನ್ಪು ನಾವು ಬೊಲ್ದು ಕಲ್ಲರ್ ಸೂಚನೆ ಮನ್ಪುಂಡು ಅಂಚನೆ ಗ್ರೀನ್ ಕಲ್ಲರ್ ಪನ್ಪು ನಾವು ಶಾಂತಿದ ಸಂಕೇತ ಅಂಚನೆ ಆರೆಂಜ್ ಕಲ್ಲರ್ ಪನ್ಪುನ ನಮ್ಮ ಹಿಂದೂ ಧರ್ಮದ ಸಂಕೇತ ಪ್ರತಿ ಒಂಜಿ ಕಲ್ಲರ್ಗಳ ಒಂದೊಂದು ಸಂಕೇತ ಉಂಡು ಐನು ಜೋಕುಲು ಅಕ್ಲಿಗೆ ಮನಸ್ಸು ಬತ್ತಿಲಕ ಅಕ್ಲು ಗೀಚರ ನಮ್ಮ ಬುಡೋಡು ಜೋಕುಲಿಗೆ ನಮ್ಮ ಪೇರೆಂಟ್ಸ್ ದಾದಪ್ಪ ನೋಡು ಪಂಡ ನಿಕ್ಲು ಫಸ್ಟ್ ಆಯ ಫಸ್ಟ್ ಬತ್ತೆ ಈ ಫಸ್ಟ್ ಬೈಜ ಅಂಚ ಏಪಲ ನಮ್ಮ ಜೋಕ್ಲಿನ ಎಲ್ಯ ಮನ್ಪೆರ ಬಲ್ಲಿ ಜೋಕ್ಲಿಗೆ ನಿಕ್ಲಿಗೆ ಬೋಡ ಇಲಕ ಮನ್ಪುಲೆ ಪನ್ಪುನಂಚಿನ ಫ್ರೀಡಮ್ ಕೊರೋಡು ಅಕ್ಲಿಗೆ ಬೋಡ ಇಲಕ ಅಕ್ಲು ಮನ್ಪುನಂಚಿನ ಅಕ್ಲಿಗೆ ನಮ್ಮಲ್ಲ ಪೇರೆಂಟ್ಸ್ ಪ್ರೋತ್ಸಾಹ ಕೊರಂಡ ಅಕ್ಲ ಇನ್ನು ಬೊಕ್ಕ ದುಂಬುಗ ಅಕ್ಲು ಎಡ್ಡೆಡು ಒಂದು ಮಂತದ ಕೊನಪೇರು ಪಂಡದೊಂಜಿ ಜೋಕ್ಲಿಗೆ ಅನ್ ಪನ್ಪುನಿ ಅಂಚನೆ ಈ ನೆಟ್ ವೇದಿಕೆ ಇಂಕ ರಡ್ಡ ಪಾತೆರ ಅವಕಾಶ ಕೊರನ ಮಾತೇರಿಗಳ ಸೊಲ್ಮೇನು ಸಂದ ಒಂದು ಎನ್ನ ರಡ್ಡ ಪಾತೆರ ಮುಂಚೆ ಉದ್ದೇಶದಾದ ಪಂಡ ಇನಿ ನಮ್ಮ ಮುದ್ದು ಕೃಷ್ಣ ಫೋಟೋ ಸ್ಪರ್ಧೆ 2022 ಅಂಚನೆ ನಮ್ಮ ಚಿತ್ರಕಲಾ ಸ್ಪರ್ಧೆ 2022 ಬಹುಮಾನ ವಿಜೇತ ಜೋಕ್ಲೆಗ್ ಬಹುಮಾನ ಕೊರ್ಪಿನಂಚಿತ್ತಿನ ಈ ಕ್ಷಣ ಇತ್ತೆ ಫಸ್ಟ್ ನಮ್ಮ ಮುದ್ದು ಕೃಷ್ಣ ಫೋಟೋ ಸ್ಪರ್ಧೆ 2022 ನಮ್ಮ ಸಾಮಾಜಿಕ ಜಾಲತಾಣದ ಮೂಲಕ ಇತ್ತೆ ಚಿತ್ರಕಲಾ ಸ್ಪರ್ಧೆದ ಇನ್ನಿತ ಚಿತ್ರಕಲಾ ಸ್ಪರ್ಧೆದ ಇತ್ತೆ ವಿಜೇತ ಜೋಕ್ಲೆನ ಪುದರನ್ನು ಇತ್ತೆ ಪನ್ಪಿನ ಒಂಜಿ ಕ್ಷಣ ಏರೆಗಂಡ ಗೆಸ್ ಫಸ್ಟ್ ಪ್ರೈಸ್ ಏರೆಗಂಡ ಏನ ಪುದರ್ ಫಸ್ಟ್ ಪ್ರೈಸ್ ಗೋಸ್ ಟು ಋತ್ವ HP. ಕಾಂಗ್ರ್ಯಾಚುಲೇಷನ್ಸ್. Please come to the stage and take the prize. Second prize, Stuti Karkala. ಮಾತರೆಗ್ಲ ಭಾಗವಹಿಸಿನಾಕ್ಲಿಗೆ ನಮ್ಮ ಪ್ರಶಂಸೆ ಪತ್ರ ಕೊರೊಂದುಲ್ಲ ಏನು ಒರೆಯವ್ರನ್ನ ಪುದರ್ ಪನ್ಪೆ ದಯಮಲ್ತದ ಬತ್ತದು ಅಕ್ಲು ಪ್ರಶಂಸನೀಯ ಪತ್ರ ದೆಪ್ಪೊಡು ಏರ್ಲ ಮನಸ್ಸು ದೆತೊಂದರೆ ಬಲ್ಲಿ ದಯಪಂಡ ಒಂಜಿ ಜಸ್ಟ್ ಸ್ಪರ್ಧೆ ಜೀವನದ ಒಂಜಿ ಬಾಲೆ ನಾನಾತ್ ಎತ್ತರಕ್ಕೆ ಪೋರೆ ಉಂಡು ಬೊಲೆ ಒಂದು ಸೊ ಹಂತಡು ಸ್ಪರ್ಧೆಲು ಬರ್ಪುಂಡು ಆ ಪ್ರತಿ ಸ್ಪರ್ಧೆಡ್ಲ ನಮ್ಮ ಭಾಗವಹಿಸಾದು ನಮ್ಮ ದಯಪಂಡ ಪ್ರತಿ ಸ್ಪರ್ಧೆ ನಮಕೊಂದು ಎಕ್ಸ್ಪೀರಿಯನ್ಸ್ ಐಟ್ ನಮ್ಮ ಕಲ್ಪನೆ ಉಂಡು ಆ ಅಂಚದವರ ಪ್ರತಿಯೊರಲ್ಲ ಒಂದು ಸ್ಪೋರ್ಟಿವ್ ಆದ ದೆತ್ತೊಂದು ದುಂಬು ಪೋಡು ಪನೊಂದು ಇತ್ತೆ ದಯಮಲ್ತದು ಮಾತರೆಲ್ಲ ಪುದರ್ ಪಣ್ಣಿನ ಬತ್ತದು ಐತ ಪ್ರಶಂಸನೀಯ ಮುಂದೆ ಫಸ್ಟ್ ಇತ್ತೆ ವೈಷ್ಣವಿ ಆರ್ ರಾವ್ ಬೊಕ್ಕ ವಿಹಾರ್ ಶೆಟ್ಟಿ ಬೊಕ್ಕ ತೋಷಿಮ ಎಂ ಶೆಣೈ ಹರೀಶ್ ಶೆಟ್ಟಿ ಶಕ್ತಿನಗರ ಉಂಬೇರು ಬಹುಮಾನ ಪ್ರಶಂಸನೀಯ ಪತ್ರ ಕೊರಡು ವೈಷ್ಣವಿ ಆರ್ ರಾವ್ ವಿಹಾರ್ ಶೆಟ್ಟಿ ಬೊಕ್ಕ ತೋಷಿಮ ಎಂ ಶೆಣೈ ಪ್ರಣಮ್ಯ ಪಿ ಅಮೀನ್ ಅಖಿಲೇಶ್ GL ಬೊಕ್ಕ ರಿದ್ವಿ ಡಿ ಪೂಜಾರಿ ಗೀತಾ ಶೆಟ್ಟಿ ಮೇಡಮ್ ಪ್ರೈಸ್ ಮಲ್ಪ ನೆಕ್ಸ್ಟ್ ಕೌಶಿಕ್ ಎನ್ ಪೂಜಾರಿ ಬೊಕ್ಕ ಶಾನ್ವಿ ವಿ ಗಟ್ಟಿ ಬೊಕ್ಕ
ಸಮಕ್ಷ್ ಎಸ್ ಶೆಟ್ಟಿ. ನೆಕ್ಸ್ಟ್ ಆರುಷ್ ಬೊಕ್ಕ ಅನ್ವಿತಾ ಸಚಿನ್ ಗುಜ್ರಾನ್ ಬೊಕ್ಕ ಮೋನಾಲಿ ಗೌಡ. ಪ್ರಾಪ್ತಿ ಎಜೆ ಚಾರ್ವಿ ಬೊಕ್ಕ ರಚನ್ ಕುಮಾರ್. ಮಕ್ಕಳಿಗೆ ಸಾಮಾಜಿಕ ಜಾಲತಾಣದ ಮೂಲಕ ಓಟ್ ಮಲ್ತಿನ ಪ್ರತಿಯೊರೆಗ್ಲ ಒಡಲ್ದಿಂಚಿನ ಸೊಲ್ಮೆಲ್ ಸಂದ ಒಂದುಲ್ಲ. ಮುದ್ದು ಕೃಷ್ಣ ಫೋಟೋ ಸ್ಪರ್ಧೆ 2022 ಎಂಕುಲು ಕೆಲವು ವರ್ಷದಿಂಚಿ ಮಲ್ತೊಂದುಲ್ಲ. ಪ್ರತಿ ವರ್ಷಲ ಪ್ರತಿ ಒಂಜಿ ಬಾಲೆಗ್ ಲೈಕ್ ಮಲ್ತದ ನಿಕ್ಕುಲು ವೋಟ್ ಮಲ್ತದು ಶೇರ್ ಮಲ್ತದು ವಿಜೇತ ಮಲ್ತೊಂದುಲ್ಲರು. ಈ ಒಂಜಿ ಪ್ರಕ್ರಿಯೆ ನನ್ನ ನಿರಂತರವಾದ ವರ್ಷಕ್ಕೆ ಒರೆಯೊಂದು ಪೋದು ನಿಕ್ಕಲ್ನ ಸಹಕಾರ ಇಪ್ಪಡು ಬಂದು ಈ ಸಂದರ್ಭ ಎಂಕುಲು ಕೇನುವ ನನ್ನ ಮುಜಿನೆ ಬಹುಮಾನ ಚಯಾಂಗ್ ಧೀರಜ್. ತುಳುನಾಡು ರಕ್ಷಣಾ ವೇದಿಕೆದ ಇನ್ನಿತ ಮುದ್ದು ಕೃಷ್ಣ ಸ್ಪರ್ಧೆ 2022 ಅಂಚನೆ ಕೃಷ್ಣ ಜನ್ಮಾಷ್ಟಮಿದ ಅಂಗವಾಗಿ ನಡೆತಿನ ಮುದ್ದು ಕೃಷ್ಣ ಸ್ಪರ್ಧೆ 2022 ಅಂಚನೆ ನಮ್ಮ ಬರ್ಪಿ ಗಣೇಶ ಚತುರ್ಥಿದ ಅಂಗವಾದ ನಡೆತಿನ ಇನ್ನಿತ ಚಿತ್ರಕಲಾ ಸ್ಪರ್ಧೆ 2022 ನೆತ್ತ ನಮ್ಮ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಕೊನೆಯ ಭಾಗವಾದ ನಮ್ಮ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ನಮ್ಮೊಟ್ಟಿಗೆ ಇನ್ನು ಬೈದಿನ ಮಾತ ಬಿನ್ನೆರು ನಮ್ಮ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್, ಯೋಗೀಶ್ ಶೆಟ್ಟಿ ಜಪ್ಪು, ಆಶಾ ಶೆಟ್ಟಿ ಅತ್ತಾವರ್, ಗೀತಾ ಶೆಟ್ಟಿ ಪಡೀಲ್, ರಾಧಿಕಾ ಕುಳಾಯ್, ಜ್ಯೋತಿಕಾ ಜೈನ್, ವಿಜಯ್ ಕುಮಾರ್ ಅಂಚನೆ ನಮ್ಮ ಮಾತ ತುಳುನಾಡು ರಕ್ಷಣಾ ವೇದಿಕೆಯ ಪದಾಧಿಕಾರಿಗಳಿಗೆ ಪಕ್ಕ ಕಾರ್ಯಕರ್ತರಿಗೆ ಒಡಲ್ ದಿಂಜಿನ ಸೊಲ್ಮೆಲು ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಭಾಗವಹಿಸಿನ ಮಾತ ಜೋಕ್ಲೆಗ್ಲ ಒಡಲ್ ದಿಂಜಿನ ಸೊಲ್ಮೆಲು ಸಂದ ಒಂದಿಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಗ ನಮ್ಮ ಈ ತುಳು ಭವನ ಕೊರ್ತಿನಂಚಿತ್ತಿನ ತುಳುನಾಡು ರಕ್ಷಣಾ ವೇದಿಕೆ ಕನ್ನಡ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ರಾಯಿನ ದಯಾನಂದ್ ಕತ್ತಲ್ ಸರ್ ಬೊಕ್ಕಾಕಲ್ನ ತಂಡದಗ್ಲ ನಮ್ಮ ಒಡಲ್ದಿಂಜಿನ ಸೊಲ್ಮೆಲು ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ರತ್ಯನ ಮಲ್ತಿನಂಚಿತ್ತಿನ ನಮ್ಮ ಆಶೀಶ್ ಅಂಚನ್ ಬೊಕ್ಕಾಕಲ್ನ ತಂಡದಕ್ಲೆಗ್ಲ ಒಡಲ್ದಿಂಜಿನ ಸೊಲ್ಮೆಲು ಸಂದ ಒಂದಿಲ್ಲ. ಅಂಚನೆ ಬತ್ತಿನ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಬತ್ತಿನ ಮಾಧ್ಯಮ ಮಿತ್ರರಿಗೆ ಒಕ್ಕ ದೃಶ್ಯ ಬೊಕ್ಕ ಪ್ರಿಂಟ್ ರಡ್ಡು ಮೊಕ್ಕಳಿಗ್ಲ ಎನ್ನ ಒಡಲ್ದಿಂಜಿನ ಸೊಲ್ಮೆಲು ಸಂದ ಒಂದಿಲ್ಲ. ಬಹುಮಾನ ವಿಸ್ತರಣೆ ಸಮಾರಂಭದಲ್ಲಿ ಬಂದು ಸೇರಿರುವಂತಹ ಎಲ್ರಿಗೂ ಮತ್ತೊಂದು ಸರ್ತಿ ಆತ್ಮೀಯವಾದ ಸ್ವಾಗತವನ್ನು ಕೋರ್ತಾ ಇದ್ದೀವಿ. ಇನ್ನೂ ಕಾರ್ಯಕ್ರಮ ಮುಗ್ದಿಲ್ಲ, ಇನ್ನಷ್ಟು ಮತ್ತಷ್ಟು ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಜಬರ್ದಸ್ತ್ ಡಾನ್ಸ್ ಪರ್ಫಾರ್ಮೆನ್ಸ್ಗಳು ನಮ್ಮ ಮ್ಯಾಂಗ್ಲೋರ್ಸ್ ಅಮೇಜಿಂಗ್ ಡಾನ್ಸ್ ಅಕಾಡೆಮಿ ಅವರು ನಡೆಸ್ತಾ ಇದ್ದಾರೆ. ಸೊ ಐ ರಿಕ್ವೆಸ್ಟ್ ಎಲ್ಲರೂ ಕೂಡ ತಮ್ಮ ತಮ್ಮ ಜಾಗದಲ್ಲಿ ಕೂತ್ಕೊಳ್ಬೇಕು, ಯಾಕಂದರೆ ಮತ್ತಷ್ಟು ಕಾರ್ಯಕ್ರಮಗಳು ಇನ್ನು ಮುಂದೆ ಈ ವೇದಿಕೆ ಮೇಲೆ ಬರಲಿಕ್ಕಿದೆ. ಆ್ಯಂಡ್ ದಾಟ್ ಇಸ್ ಗೋನ್ ಬಿ ಅ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಅಂತಲೇ ಹೇಳ್ಬೋದು. ಹಲವಾರು ಪುಟಾಣಿ ಮಕ್ಕಳು ನಿಮ್ಮನ್ನು ಇವತ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮದೊಂದಿಗೆ ಈಗ ನಿಮ್ಮನ್ನು ಮನರಂಜಿಸ್ಲಿಕ್ಕಿದ್ದಾರೆ. ಆ್ಯಂಡ್ ಹೋಪ್ಸು ಅದನ್ನ ನೋಡಲಿಕ್ಕೆ ತಾವೆಲ್ಲರೂ ರೆಡಿ ಆಗಿರ್ತೀರಾ ಅಂತ ಅಂದ್ಕೊಳ್ತೀನಿ. ಐ ರಿಕ್ವೆಸ್ಟ್ ಎವ್ರಿ ಲೇಡೀಸ್ ಆ್ಯಂಡ್ ಜೆಂಟಲ್ಮೆನ್ ಟು ಹ್ಯಾವ್ ಯೋರ್ ಸೀಟ್ಸ್ ಆ್ಯಂಡ್ ಬಿ ಸೀಟೆಡ್. ಇನ್ನೇನೋ ಕೆಲವೇ ಕ್ಷಣಗಳಲ್ಲಿ ವೇದಿಕೆಯ ಮೇಲೆ ಒಂದು ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ಗಳೊಂದಿಗೆ ವೇದಿಕೆ ಮೇಲೆ ಬರಲಿಕ್ಕಿದ್ದಾರೆ ಟೀಮ್ ಮ್ಯಾಂಗ್ಲೋರ್ಸ್ ಅಮೇಜಿಂಗ್ ಡ್ಯಾನ್ಸ್ ಕ್ರೂ. ಸೊ ಐ ರಿಕ್ವೆಸ್ಟ್ ಲೇಡೀಸ್ ಆ್ಯಂಡ್ ಜೆಂಟಲ್ಮೆನ್
put your hands together and welcome Team Mangalore's amazing dance crew on stage.